ಭರತನಾಟ್ಯ, ಡ್ಯಾನ್ಸ್, ಛದ್ಮವೇಷ, ಮುದ್ದುಕೃಷ್ಣ ವೇಷ ಇಂಚ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ಅಗತ್ಯ ಉಡುಪುಲೆನು ಒದಗಿಸಾವನ ನಕ್ಷಿತಾ ಕಲಾ ಆರ್ಟ್ಸ್ ಉಳ್ಳಾಲಬೈಲ್ ಬಂಗೇರಲಿಂದ ನಟರಾಜ್ ಉಳ್ಳಾಲಬೈಲ್ರೆನ ಮಾಲಕತ್ವಡ್ ಸೋಮವಾರ ಕಾಂಡೆ ಉದಿಪನಾತಂಡ್. गोविंदाय नमः, विष्णवे नमः, ओम विष्णवे नमः, मधुसूदनाय नमः, त्रिविक्रमाय नमः, वामनाय नमः, श्रीधराय नमः, ऋषिकेशाय नमः, पद्मनाभाय नमः. तायां शुभवारा, शुभ नक्षत्र, शुभ योगा, शुभ करणादि एवं गुणगण विशेषेण विशिष्टायां शुभ पुण्यदितो कोरगज्ज दैवता पूर्ण प्रसाद सिद्धिर्धिश सानिध्यस्य सदा सन्मंगल प्राप्तिर्धिश मार्यम्म दैवता अनुग्रह पुरस्सरा ग्राम देवतांतर्गत श्री त्र्यंबक रुद्र सोमनाथ स्वामी पूर्ण प्रसाद सिद्धिर्धिश अद्य दिवसे देवता अनुग्रह सिद्धिर्धि ಮಿತ್ತೊಂಜಿ ಇದು ಡ್ಯಾನ್ಸ್ ಅಂಗಡಿ ಇದು ಡ್ರೆಸ್ ಅಂಗಡಿ ಬಟ್ ಬಾಡಿ ಕಾಸ್ಟ್ಯೂಮ್ಸ್ ಬಾಡಿ ಒಂದು ಆ ಭರತನಾಟ್ಯ ಮಾತ್ರ ಬಾಡಿಗಳು ಕ್ಲಾಸಿಕಲ್ ಸೆಮಿ ಕ್ಲಾಸಿಕಲ್ ಫ್ಯಾನ್ಸಿ ಡ್ರೆಸ್ ಅಂಚಿಂದ ಪೂರ ನಕ್ಷತ್ರ ಸ್ಟಾರ್ ಮಾತ್ರ ಮಾಡ್ತಾರೆ. ಸರಿ, ವಿಶೇಷವಾದ ಇಂಥ ದಿವಸ ಒಂಜಿ ದೇವದೇವತಾ ಅನುಗ್ರಹ ತಾವರ ಮಿತ್ತೊಂಜಿ ರೂಮುಡು ಒಂಜಿ ನೂತನ ಉದ್ಯೋಗ ಪಂಡ ಈ ಜಾಗದ ಹೊಸ ಬಿಸ್ನೆಸ್ ಅಂದ ಇಂಗ್ಲಿಷ್ ವರ್ಡ್ ಅಥ ಹಂಗೆ ಗೌರಿ ಸಹೋದರಿ ಸೌಭಾಗ್ಯ ಅಂಚ ವಿಶೇಷವಾದ ನಮಕೊಂಜಿ ಉದ್ಯೋಗಂ ಪುರುಷ ಲಕ್ಷಣ ಒಂಜಿ ಉದ್ಯೋಗ ಬಂತು ಬೋಡೆ ಕೊಡು ಮಾತರೆಗಳ ಮಾತ ಉದ್ಯೋಗವನ್ನು ಪ್ರಸಾದಿಸಿ ಇದು ಈ ಜೋಕರನ್ನು ಕಾಲೇಜಿ ಕಡೆ ಕೊಟ್ಟು ನಾನು ಇಲ್ಲಿ ಒಂದು ಲಾಯರ್ ಆಪಣ ಡಾಕ್ಟರ್ ಆಪಣ ಇಂಜಿನಿಯರ್ ಆಪಣ ಹೋಗುತ್ತೇನೆ ಇತ್ತನೇ ಕ್ಯಾಲ್ಕುಲೇಷನ್ ಆಪಣ ನಮ್ಮ ಸಾಧ್ಯ ಅಂದತ್ತೆ ಮೇಡಮ್ ನಕ್ಷತ್ರ ಮೇಡಮ್ ಏನೆಟ್ಟು ಒಂದು ಹಾಸರಿ ಅವ್ರು ವಿಶೇಷವಾದ ಮೂಜಿ ನಕ್ಷತ್ರ 3 ಸ್ಟಾರ್ ಅಂಚ ವಿಶೇಷವಾದ 3 ಸ್ಟಾರ್ ಸೇರ್ತು ಒಂಜಿ ಹೊಸತ್ತೊಂದು ಉದ್ಯೋಗ ಅನ್ಕೊಂಡು ಸಂಕಲ್ಪ ಅಂಚನೆ ಆ ಭಗವಂತನ ಅನುಗ್ರಹದವರ ವಾವಂಜಿ ಉದ್ಯೋಗ ಅಂದ್ರೆ ನಮ್ಮ ಇಂಥ ದಿವಸ 1 ಲಕ್ಷ ಖರ್ಚು ಒಂದು ಸಾರಿ ಎಲ್ಲ 1 ಲಕ್ಷ ಒಂದೇ ದಿನ ಬರೋದು ಸಾಧ್ಯ ವೇಟಿಂಗ್ ಲಿಸ್ಟ್ ಉಂಟೋಡು ನಕ್ಷತ್ರ ಬಂತು ನಾವು ಅಂದಾಗ ಅಂಚ ವಿಶೇಷವಾದ ನಕ್ಷತ್ರ ಬೋರ್ಡು ಪಂಡು ಸದಿತ್ತೆ ಸೂರ್ಯ ಉದಯ ಸರಿ ತಿಕ್ಕೋಚಿ ಅವು ತಿರ್ತು ಓದಿಕು ನಾನು ಮಿತ್ತೆ ಟೇಕ ಬಣ್ಣ ವಯ್ಯಾವ ಅಂಚ ವಿಶೇಷವಾದ ಇಂಥ ದಿವಸ ಆ ಕೊರಗಜ್ಜನ ಅನುಗ್ರಹ ಅವರ ನಮ್ಮ ಒಲೋಂಜಿ ಊರು ಬಿಟ್ಟುವ
ಓಲ ಒಂಜಿ ಉಡು ಉದ್ಯೋಗ ಇಪ್ಪಡು ಓಲ ಒಂಜಿ ಉಡು ಇಲ್ಲಿ ಇಪ್ಪಡು ಮಾತ್ರ ಮಿತ್ತಿಲ್ಲಿ ತಿರ್ತ ಅಯ್ಯ ಆಫೀಸ್ ಐತೆ ತಿರ್ತ ಅಂಡರ್ಗ್ರೌಂಡ್ ಪಾರ್ಕಿಂಗ್ ಮಾತ್ರ ಮನಪರ ಸಾಧಿಸಿ ಈ 3 ಸ್ಟಾರ್ ಅಂತ ಹೆಂಗೆ ನಕ್ಷತ್ರ ಅಂತ ವಿಶೇಷವಾದ ಆ ಮಹಾಲಕ್ಷ್ಮಿನ ಅನುಗ್ರಹ ಅವರ ನಮಕೊಂಜಿ ವಾವಂಜಿ ಉದ್ಯೋಗವನ್ನು ಪಂಡ ಪ್ರಧಾನವಾದ ಆ ಭಗವಂತನ ಅನುಗ್ರಹಗಳು ಭಗವಂತ ಬಣ್ಣಗೆ ನಮಗೆ ಕಣ್ಣಿಗೆ ತೋಜಂತ್ರ ವಸ್ತು ಕಣ್ಣಿಗೆ ತೋಜನ ದಾನ ಪಡ್ಕಂಡು ಉಂಬಲಿತ್ತವನಿಗೆ ಮೊದಲು ಬಂಗಾರದ ಗೋಣಿ ಬೋಡಿ ಪಂಡಿಸಲಿಕ್ಕೆ ಹೆಚ್ಚು ಅಂಚನೆ ವಿಶೇಷವಾದ ಆ ಭಗವಂತನ ಅನುಗ್ರಹ ತಾರ ಈ ಜಾಗಗಳು ನಮ್ಮಂಜಿ ಇಲ್ಲಿ ಮಾತ್ರ ರಿಪೇರಿ ಚೂರು ವ್ಯತ್ಯಾಸ ಮಾಡ್ಪಣಗ ಕೊರಗಜ್ಜೆಲ್ಲ ಚೂರು ಪೊರ್ಲು ಮಾಡ್ಬೇಕು ಸಂಕಲ್ಪ ಅಂದತ ದುಮ್ಮದ ಕಾಡು ಒಂಜಿ ನಮ್ಮ ಜಾಗನ ಕಾಪಾಡಗೋಸ್ಕರ ದೇವ ಇತ್ಯಾದಿ ಮಾತು ವಾಚ್ಮ್ಯಾನ್ ಬಾಡಿ ಗಾರ್ಡ್ ಮಾತು ಇಟ್ಲೆಕ್ಕನೆ ಅಂದ ಅದ ಅಂತ ವಿಶೇಷವಾದ ಆ ಬಾಡಿ ಗಾರ್ಡ್ ಅಂತ ಇಟ್ಲೆಕ್ಕನೆ ದುಮ್ಮದ ಕಾಡು ನಮ್ಮ ಸ್ಥಳವನ್ನು ಕಾಪಾಡಿಗೆ ಅಂತ ದೈವನ ಪ್ರತಿಷ್ಠೆ ಮಾಡ್ಬೋದಿತ್ತು ನಮ್ಮ ಆ ಭಗವಂತನ ಪಂಡಾಣ ಆ ಕೊರಗಜ್ಜ ಗುಳಿಗಜ್ಜ ಆ ಕಾಪೆ ನಂಬಿಕೆ ವಿಶ್ವಾಸ ಪಡ್ಮಣ ಫೌಂಡೇಶನ್ ಮಿತ್ರ ನಮ್ಮ ಏನೇ ಉಳ್ಳ ಅಂತ ವಿಶೇಷವಾದ ಆ ಭಗವಂತನ ಅನುಗ್ರಹ ಅವರ ನೂತನ ವೃತ್ತಿ ಕ್ಷೇತ್ರ ಜನಾಕರ್ಷಣ ಮೂಲಕ ಧನಾಕರ್ಷಣ ಪ್ರಾಪ್ತ ಅಲ್ಪ ಕೂಡಲೇ ಪಂಡಿ ಸಾರಿಗೆ ವಾ ಐಟಮ್ಸ್ ಬೋರ್ಡ್ ಕೊಟ್ಟು ಪಡ್ತದೆ ನಕ್ಷತ್ರ ಒಂದು ನಕ್ಷಿತ ಕಲಾ ಆಡ್ಸರು ನಕ್ಷಿತ ನಂಬರ್ ಏಲೇನ ಮರಿ ನಕ್ಷಿತ ಕಲಾ ಆಡ್ಸಲು ಪೋಯಿಸದಿಗೆ ಮಾತ ಐಟಮ್ಸ್ ತಿಕ್ಕೊಂಡು ಬರ್ತದೆ 4 ಜನ ಪ್ರಚಾರ ತಗೊಂಡ ತನ್ನ ಮೂಲಕ 40 ಜನ ಬರ್ತೇವೆ ತದನಂತರ ಒಂಬತ್ತು ಪಕ್ಕ ನಕ್ಷತ್ರ ಪುಡ್ಸೋತಿಜ್ಜಿ ಐಟಮ್ಸ್ ಕೊರ್ರಿ ಅಂಚಾವ ಐಕ್ ಭಗವಂತನ ಅನುಗ್ರಹ ಕೊರಗಜ್ಜನ ಆಶೀರ್ವಾದವರು ಅಂಚನೆ ವಿಶೇಷವಾದ ಆ ಕುಲದೇವರಾಂತಿ ಮಾರ್ಯಮ್ಮನ ಅನುಗ್ರಹ ಅವರ ಮಾಯಾಶಕ್ತಿನ ಆಶೀರ್ವಾದ ಪ್ರಧಾನ ಮಾತುಗಳು ಅಂಚ ಗ್ರಾಮದೇವರ ಅನುಗ್ರಹ ಅವರ ನಮ್ಮ ಒಂದೇನಿದ್ದ ದಿವಸ ಸೋಮವಾರ ಪ್ರಾತಃ ಕಾಲ ಸೂರ್ಯೋದಯ ಸಮಯದಲ್ಲಿ ಗಣವಂತದ ಕೊರಗಜ್ಜನ ಪ್ರತಿಷ್ಠಾವಂತದ ತುಳಸಿ ವೃಂದಾವನ ಪ್ರತಿಷ್ಠಾ ಬರುವಂಥದ್ದು ಆ ಲಕ್ಷ್ಮೀ ನಾರಾಯಣ ಆಶೀರ್ವಾದರು ಗ್ರಹ ಕ್ಷೀರಾನ್ನ ಭೋಜನ ಗ್ರಹಟು ಕ್ಷೀರಾನ್ನ ಭೋಜನ ಪ್ರಾಪ್ತಿಯಾಳು ವೃತ್ತಿ ಕ್ಷೇತ್ರ ಅಭಿವೃದ್ಧಿ ಪ್ರಾಪ್ತಿಯಾಳು ಒಂಜಿ ಮನುಷ್ಯ 10 ರೂಪಾಯಿ ಬೆನ್ಪಿ ಒಂಜಿ ಮನುಷ್ಯ 1000 ಬೆನ್ಪಿ ಒಂಜಿ ಮನುಷ್ಯ 10,000 ಬೆನ್ಪಿಗೆ ಸಾಧ್ಯತೆ ಉಂಟು ಮಾತೆಲ್ಲ ಒಣಸು ನುಪ್ಪೆ ತಿರುಳು ಹತ್ಕೊಂಡ ನೋಡ್ತಿಂದ್ರೆ ಸಾಧ್ಯ ಅಂದ ಸ್ಟಾರ್ 3 ಸ್ಟಾರ್ ಅಂತ ವಿಶೇಷವಾದ ಭಗವಂತನ ಅನುಗ್ರಹ ತಾರ ಈ ಜಾಗಗಳು ಜನಾಕರ್ಷಣ ಮೂಲಕ ಧನಾಕರ್ಷಣ ಪ್ರಾಪ್ತಿಯಾದ ಸ್ಥಿರಲಕ್ಷ್ಮಿ ಕೀರ್ತಿರಾಭಾದಿ ಶತ್ರುಪರಾಜಾದಿ ಸದಾ ಸನ್ಮಂಗಲ ಪ್ರಾಪ್ತಿಯಾದ ಇಷ್ಟದೇವರ ಸೇವೆ ಕುಲದೇವರ ಸೇವೆ ಗ್ರಾಮದೇವರ ಸೇವೆ ಭಾಗ್ಯ ಪ್ರಾಪ್ತಿ ಅಂತ ಕೊಡ್ತದೆ ನಮ್ಮ ಜೀವನ ಸಾರ್ಥಕತೆ ಬಂದು ಕೊಲ್ಲೇ ಪಡ್ತದೆ ಪ್ರಥಮತವಾದ ಒಂದೇ ಮನಸ್ಸು ಪ್ರಾರ್ಥನೆ ಅಂತದೆ ಅಪತಿರ್ತೀವಿ ಇದಂ ಫಲಮಯ ದೇವ ಸ್ಥಾಪಿತಂ ಪುರದಸ್ತವಾ ತೇನವೇ ಸ್ಫಲಾವಾಪ್ತಿ ಭವೇತ್ ಜನ್ಮನಿ ಜನ್ಮನಿ ಅಪದೆ ಯತ್ರ ಯೋಗೀಶ್ವರ ಕೃಷ್ಣತ್ವಾರ್ಥೋದರುದ್ರಃ ತತ್ರ ಶ್ರೀ ವಿಜಯಭೂತಿದ್ರವಾ ನೀತಿರ್ ಮತಿರ್ಮಮ ಅನನ್ಯಾ ಚಿಂತೆಯಂತೋ ಮಾಮಿಜಾ ಪರಿವಾಸೆ ತೇಷಾಂ ನಿತ್ಯಾಭಿಕ್ತಾನಾಂ ಯೋಗಕ್ಷೇಮಂ ವಹಾಮ್ಯಹಂ ಯಜ್ಞೇಶಾಚಲ ಗೋವಿಂದ ಮಾಧವ ಅನಂತ ಕೇಶವ ಕೃಷ್ಣ ವಿಷ್ಣು ಶ್ರೀಕೇಶ ವಾಸುದೇವ ನಮಸ್ತೆ ಮಹಾಲಕ್ಷ್ಮೀ ಪೂರ್ಣ ಪ್ರಸಾದ ಸಿದ್ಧೃದ್ವಿಷ ಕಾತ್ಯಾಯನಾಯ ವಿದ್ಮಹೇ ಕನ್ಯಾಕುಮಾರ್ಯಾಯ ಧಿಮಿ ತನ್ನೋ ದುರ್ಗ ಪ್ರಚೋದಯಾತ್ महालक्ष्मी च विद्मे विष्णुपत्नी च दिवि तन्नो लक्ष्मी प्रचोदयात् ओम ईशान सर्वविद्यानां ईश्वर सर्वभूतानां ब्रह्माधिपति ब्रह्मणो अधिपति ब्रह्मा शिवो मे अस्तु सदाशिवं सदा सन्मंगल प्राप्तिर्दिश संवत्सरिक गणयागा किंकर्म विषय ಒಂದಂತರಿಮ ಪೋಡ್ ದೇವತಾ ಬ್ರಹ್ಮ ಕುಲದೇವತಾ ಬ್ರಹ್ಮ ಗ್ರಾಮ ದೇವತಾ ಬ್ರಹ್ಮ ಸ್ಥಾನ ದೇವತಾ ಬ್ರಹ್ಮ ಸರ್ವೇಭ್ಯೋ ದೇವೇಭ್ಯೋ ಸರ್ವೇಭ್ಯೋ ಬ್ರಾಹ್ಮಣೇ ಬ್ರಹ್ಮ ಮೋಜಿ ಸುತ್ತುವಂತ ವಿಷಯ नमो संताय सहस्रमूर्ते सहस्रवादाक्षिशर्वावे सहस्रामने पुरुषाशास्त्रे सहस्रकोटि धारिणे नमः नमो ब्रह्मण्य देवाय गोग्रात्वनिताय स्वामी मातृदेवो भव पितृदेवो भव आचार्यदेवो भव अतिथिदेवो भव सर्वेभ्यो देवेभ्यो नमः सर्वेभ्यो ब्राह्मणेभ्यो नमः महागणाधिपति स्वामी नमः ओम श्री विश्वरूपिश्री महागणाधिपतिं वंदे जातवेदमुताचरं सुवर्णवर्णमण्डलं समिद्धं विश्वतो मुखं श्री यज्ञपुरुषाय नमः पीतायै नमः श्वेतायै नमः कृष्णायै नमः धूम्राय नमः ज्वालामालिन्ये नमः अग्नित्रत श्री परशुराम स्वामी नमः ओम अग्निं प्रज्वलितं वंदे जातवेदमुताचरं
ಸುವರ್ಣ ವರ್ಣವರ್ಣಂ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಹ್ರೀಂ ಹ್ರೀಂ ಕ್ಲೀಂ ಗ್ಲೌಂ ಗಂ ಗಣಪತಯೇ ವರವರಧ ಸರ್ವಜನಂ ಮೇ ವಶಮಾನಾಯ ನಮಃ. ಮಹಾಗಣಾಧಿಪತಿ ಸ್ವಾಮಿನೇ ನಮಃ. ಓಂ ಚಿತ್ಪಿಂಗಲ ಹನ ಹನ ದಹ ದಹ ಪಚ ಪಚ ಸರ್ವಜ್ಞ ಸರ್ವಜ್ಞ ಜ್ಞಾಪಯ ಸ್ವಾಹ. ಶ್ರೀ ವಿಶ್ವರೂಪೇಶ್ ಮಹಾಗಣಪತೇ ನಮಃ. ಓಂ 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 ದೇವಸ್ಯ ತ್ವಾ ಸವಿದುಪ್ರಸವೆ ಅಶ್ವಿನೋರ್ಬಾಹುಭ್ಯಾಂ ಪುಷ್ಪಹಸ್ತಾಭ್ಯಾಂ ಪ್ರಾಚ್ಯಾಂ ದಿಶಿ ವಿಶ್ರಾಮಿ ದಕ್ಷಿಣಸ್ಯಾಂ ದಿಶಿ ವಿಶ್ರಾಮಿ. ವಿದ್ಮಹೇ ವಾಸುದೇವಾಯ ಧೀಮಹಿ ತನ್ನೋ ವಿಷ್ಣುಃ ಪ್ರಚೋದಯಾತ್. ನಾರಾಯಣಾಯ ವಿದ್ಮಹೇ ವಾಸುದೇವಾಯ ಧೀಮಹಿ ತನ್ನೋ ವಿಷ್ಣುಃ ಪ್ರಚೋದಯಾತ್. ಅವತಾರಂ ಅವಧಾತಾರಂ ಅವಧಾತಾರಂ ಅವಾನುಚ್ಚಾನಮಶೇಷಂ ಅವವಚ್ಚಾರ್ಥಾತ್ ಅವಪರಸ್ತಾತ್ ಅವೋತ್ತರಾರ್ಥಾತ್ ಅವದಕ್ಷಿಣಾರ್ಥಾತ್ ಅವಚೋದ್ಧರಾರ್ಥಾತ್ ಅವಾಧರಾರ್ಥಾತ್ ಸೇವಾಜ ಅಸ್ಮಭ್ಯಂ ವಿಶ್ವಚಂದ್ರಾಃ ವಚೇಚ್ಛಮಕ್ಷೋ ಜಯಂತೆ. ಓಂ ವಿಶ್ವಸೇದ ಗಣಪತಿ ಗಣೇಶ ತ್ವಾಮಾಹುರ್ವಿಪ್ರಥಮಂ ಕವಿನಾಂ ನರತೆ ತತ್ಕ್ರಿಯತೆ ಕಿಂಚನಾರೆ ಮಹಾಮರ್ಕಂ ಕವಂಚಿತ್ರವಚ. ಓಂ ಶ್ರೀಂ ಹ್ರೀಂ ಹ್ರೀಂ ಕ್ಲೀಂ ಗ್ಲೌಂ ಗಂ ಗಣಪತೆ ವರವರಧ ಸರ್ವಜನ್ಮೇ ಶಮಾನಾಯ ನಮಃ. ಓಂ ನಿಶ್ಚೇತ ಗಣಪತಿ ಗಣೇಶ ತ್ವಾಮಾಹುರ್ವಿಪ್ರಥಮಂ ಕವಿನಾಂ ಗಣಪತೆ ನಮಃ. ಓಂ ಓಂ ವಿನಾಯಕಾಯ ನಮಃ. ಓಂ ವಿಘ್ನರಾಜಾಯ ನಮಃ. ಓಂ ಗೌರೀಪುತ್ರಾಯ ನಮಃ. ಓಂ ಗಣೇಶ್ವರಾಯ ನಮಃ. ಓಂ ಸ್ಕಂದಾಗ್ರಜಾಯ ನಮಃ. ಓಂ ಅವ್ಯಯಾಯ ನಮಃ. ಓಂ ಭೂತಾಯ ನಮಃ. ಓಂ ದಕ್ಷಾಧ್ಯಕ್ಷಾಯ ನಮಃ. ಓಂ ದ್ವಿಜಪ್ರಿಯಾಯ ನಮಃ. ಓಂ ಅಗ್ನಿಗರ್ವಚ್ಛಿದೇ ನಮಃ. ಓಂ ಇಂದ್ರಶ್ರೀಪ್ರದಾಯ ನಮಃ. ಓಂ ವಾಣೀಬಲಪ್ರದಾಯ ನಮಃ. ಓಂ ಸರ್ವಸಿದ್ಧಿಮತೆ ನಮಃ. ಓಂ ಶಿವಪ್ರಿಯಾಯ ನಮಃ. ಓಂ ಸೃಷ್ಟಿಕರ್ತ್ರೇ ನಮಃ. ಓಂ ದೇವಾನೀಕಾರ್ಚಿತಾಯ ನಮಃ. ಓಂ ದೇವಾನೀಕಾರ್ಚಿತಾಯ ನಮಃ. ಓಂ ಶಿವಾಯ ನಮಃ. ಓಂ ಶುದ್ಧಾಯ ನಮಃ. ಓಂ ಬುದ್ಧಿಪ್ರಿಯಾಯ ನಮಃ. ಓಂ ಶಾಂತಾಯ ನಮಃ. ಓಂ ಬ್ರಹ್ಮಚಾರಿಣೀ ನಮಃ. ಓಂ ಗಜಾನನಾಯ ನಮಃ. ಸಾನ್ನಿಧ್ಯಸ್ಯ ಲಕ್ಷ್ಮೀ ವೆಂಕಟರಮಣ ಸ್ವಾಮಿ ಪುರಸ್ಸರ ಕೊಳಗಜ್ಜದೇವಿತಾ ಪೂರ್ಣ ಪ್ರಸಾದ ಸಿದ್ಧರುದ್ದೇಶ ಪೂರ್ಣಾಹುತಿ ಓಂ ಪ್ರಸಂಗಳ ನೀರಾಜನ ಕಿಂ ಕರ್ಮಗಳಿಷ್ಯೆ. ಓಂ ಹಾಡು ವಿಶೇಷವಾದ ಇಂಥ ದಿವಸ ನಮ್ಮ ಮಾತಾ ಒಂದು ನೂತನ ಉದ್ಯೋಗ ಮಾಡ್ಕೊಂಡಾಗ ಆ ದೈವತಾ ಸಾನ್ನಿಧ್ಯ ಚೂರು ವ್ಯತ್ಯಾಸ ಮಾಡ್ಕೊಳ್ಳೋದು ಶಾಸ್ತ್ರ ವಿಷಯ ಅನ್ಸುತ್ತದೆ. ನಂತರ ನಮ್ಮ ಮಿತ್ಕೊಂಡಾಗ ನಮ್ಮ ದೈವನ ಮಾತು ತೀರ್ಥ ಬರ್ತಾರೆ. ಅದಕ್ಕೋಸ್ಕರ ನಮ್ಮ ಬದುಕುನೇ ಭಗವಂತನ ಅನುಗ್ರಹ ಬರೀ ಆಶೀರ್ವಾದ ಇರ್ತಾವೆ. ನಮ್ಮ ಒಂದು ಉದ್ಯೋಗ ಮಾಡ್ಕೊಂಡ ಪ್ರಧಾನ ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯ ದೇವೋಭವ ಒಳ್ಳಕ್ಕನೆ ಆ ಸುರುಟು ನಮ್ಮ ಅಮ್ಮನ ಆಶೀರ್ವಾದ, ಪಪ್ಪನ ಆಶೀರ್ವಾದ, ಗುರು ಹಿರಿಯನ ಆಶೀರ್ವಾದಗಳು. ಆ ಹಿರಿಯನ ಅನುಗ್ರಹ ತಾವು ನಮ್ಮ ಇಂಥ ದಿವಸ ಭೂಮಿಯಲ್ಲಿ ಬದುಕೊಂಡ್ರು ಅಂತ ವಿಶೇಷವಾದ ಆ ಭಗವಂತನ ಅನುಗ್ರಹ ತಾವರ ನಮ್ಮ ಮಲ್ಪುರ ನೂತನ ಉದ್ಯೋಗ ಕ್ಷೇತ್ರ ಜನಾಕರ್ಷಣ ಮೂಲಕ ಧನಾಕರ್ಷಣ ಪ್ರಾಪ್ತಿ ಅವರ ಪ್ರಧಾನವಾದ ಆ ಮಾಯಾಶಕ್ತಿ ಅಂತಿ ಕೊರಗಜ್ಜನ ಅನುಗ್ರಹ ಬೋರ್ಡು ಬಂತು ಉದ್ದೇಶ ಅಂಚನೆ ಲಕ್ಷ್ಮೀನಾರಾಯಣ ಆಶೀರ್ವಾದ ಅಂಚನೆ ಕಾರ್ತಿಕ ದಾಮೋದರ ಅಂತರದ ಮಹಾವಿಷ್ಣುನ ಅನುಗ್ರಹ ತಾವ ನಮ್ಮ ಮಲ್ಪನ ಈ ನೂತನ ಉದ್ಯೋಗಗಳು ದಿನೇ ದಿನೇ ಅಭಿವೃದ್ಧಿ ಪ್ರಾಪ್ತಿಯಾದ ಜೋಕ್ಲೆಗೆ ಕಲ್ಪನಾ ಜೋಕ್ಲೆ ವಿದ್ಯಾಕ್ಷೇತ್ರ ಅಭಿವೃದ್ಧಿ ಭವಿಷ್ಯ ಕಾರಡು ಸದಾ ಸುಖ ಶಾಂತಿ ನೆಮ್ಮದಿ ವೃತ್ತಿ ಕ್ಷೇತ್ರ ಯಥೇಚ್ಛ ಅಭಿವೃದ್ಧಿ ಪ್ರಾಪ್ತಿಯಾದ ಸಕಲ ಇಷ್ಟಾರ್ಥ ಭಗವಂತ ಈ ಮಣ್ಣಿಗೆ ಇಲ್ಲಗ ಕುಟುಂಬ ವರ್ಗ ಜೋಕ್ಲೆಗೆ ರಕ್ಷಾ ಕವಚ ಕೊಡಲೇ ಪಣತೆ ಒಂದೇ ಮನಸ್ಸರ ಪ್ರಾರ್ಥನೆ ಅಂತೊಳ್ಳೆ ಅಂಚನೆ ವರ ಮಾತಲು ಉಂಟೆ.
ಬ್ಲಾಕ್ ಓಂ ಮಾತೆ ಕೊಡ್ತಾ ಇರು ಓಂ ಇದಂ ಫಲಮಯಾ ದೇವಾಸ್ಥಾಪಿತಂ ಪ್ರದಸ್ಸವ ಇದೆ ತಿಂದು ಮಾಡಬೇಕು ಓಂ ಇದಂ ಫಲಮಯಾ ದೇವಾಸ್ಥಾಪಿತಂ ಪ್ರದಸ್ಸವಾಪ್ತಿಭವೇತ್ ಕುರ್ದೀರ್ ಮಾಡ್ತಾರೆ ಹೊಸಗಲ್ಲೆ ಹೊಸಗಲ್ ಕುರ್ದೀರ್ ನೀರು ಕೊಡತ್ತೆ ಗಣಪತಿ ರಕ್ಷಾ ಕವಚ ಪ್ರಾಪ್ತಿ ಮಂತ್ರ ಪುಷ್ಪಾರ್ಚನೆ ವಿನಿಯೋಗ ಓಂ ಅವಳು ಮಾತೆಲ್ಲ ಪರಡು ಓಂ ಪಂಡೆ ಓಂ ಸ್ವಸ್ತಿ ಸ್ವಸ್ತಿ ಶುದ್ಧಾಂ ಶುದ್ಧಾಂ ಮೇಧಾಂ ಮೇಧಾಂ ಯಶಃ ಯಶಃ ಪ್ರಜ್ಞಾಂ ಪ್ರಜ್ಞಾಂ ವಿದ್ಯಾಂ ವಿದ್ಯಾಂ ಬುದ್ಧಿಂ ಬುದ್ಧಿಂ ಶ್ರಿಯಂ ಶ್ರಿಯಂ ಬಲಂ ಬಲಂ ಆಯುಷ್ಯಂ ಆಯುಷ್ಯಂ ತೇಜಃ ತೇಜಃ ಆರೋಗ್ಯಂ ಆರೋಗ್ಯಂ ಸೌಭಾಗ್ಯಂ ಸೌಭಾಗ್ಯಂ ದೇಹಿ ಮೇ ಗಣನಾಯಕ ಗಣನಾಯಕ ದೇಹಿ ಮೇ ಹವ್ಯವಾಹನ ಹವ್ಯವಾಹನ ದೇಹಿ ಮೇ ಪುರುಷೋತ್ತಮ ಪುರುಷೋತ್ತಮ ಋಣಾನು ಬಂಧ ರೂಪೇಣ ಪಶುಪತ್ನಿ ಸುಕಾಲಯ ಪಳ್ಳಕ್ಕನೆ ನಮ ಓಲೋ ಒಂಜೂಡು ಹುಟ್ಟುವ ಓಲೋ ಒಂಜೂಡು ಉದ್ಯೋಗ ಇಪ್ಪಡು ಓಲೋ ಒಂಜೂಡು ಇಲ್ಲಿ ಇಪ್ಪಡು ಆಂಜನೇಯ ವಿಶೇಷವಾದ ಆ ಕೊರಗಜ್ಜನ ಅನುಗ್ರಹ ಅವರ ಸಾನ್ನಿಧ್ಯ ನಮಗೆ ಇಲ್ಲಿ ಮಾತ ಪೊರ್ಲು ಮಲ್ಪದ ವೃತ್ತಿ ಉದ್ಯೋಗ ಮಲ್ಪನಾಗ ಒಂಜಿ ಪ್ರಧಾನ ಮಾತು ಆ ಕೊರಗಜ್ಜನ ಆಶೀರ್ವಾದ ಬೋರ್ಡು ಬಂದ ಉದ್ದೇಶವಂತ ಇವತ್ತು ದಿವಸ ಒಂಜಿ ಕಟ್ಟಿನ ಮಾತು ಅಂತ ಮಲ್ಲವಂತ ಆ ಒಂಜಿ ಉದ್ದೇಶ ಅವರ ತದನಂತರ ತುಳಸಿ ವೃಂದಾವನ ಪ್ರಸ್ತುತ ಸಂಕಲ್ಪ ಅಂಜಿ ವಿಶೇಷವಾದ ಆ ಕಾರ್ತಿಕ ದಾಮೋದರ ಮಹಾವಿಷ್ಣುನ ಅನುಗ್ರಹ ಈ ಜಾಗಗಳು ಮಸ್ತ್ ವ್ಯವಹಾರಾಪಣ ಭಾಗ್ಯ ಅಂಚನೆ ಮಲ್ಲಾಕುಲಕ್ಕೆ ಉದ್ಯೋಗ ಕ್ಷೇತ್ರ ವೃದ್ಧಿ ಆರೋಗ್ಯಪೂರ್ಣ ದೀರ್ಘಾಯುಷ ಕೊಡ್ತು ತದನಂತರ ಧನ ಕನಕಾದಿ ವಸ್ತುವಾಣಿ ಪ್ರಾಪ್ತಿಯಾತು ಸಕಲಿಷ್ಟಾರ್ಥ ಭಗವಂತ ಸದಾ ಈ ಮಣ್ಣಿಗೆ ಇಲ್ಲಗ ಕುಟುಂಬರ್ಗ ಜೋಕ್ಲೆಗೆ ಅನುಗ್ರಹ ಕೋರ್ಲೇ ಬಂತು ಒಂದೇ ಮನಸ್ಸು ಪ್ರಾರ್ಥನೆ ಅಂತ ಕೈಟಿತ್ತ ಪೂರ್ವಮದ ಪ್ರಾರ್ಥನೆ ಕೈಬಿಡಲಿ ಮಹಾಗಣಪತಿ ಪ್ರಸಾದಂ ದೇಹಿ ಸುಪ್ರಸಾದೋಸ್ತು ಮಹಾಲಕ್ಷ್ಮಿ ಅನುಗ್ರಹ ಸಿದ್ಧಿರುದ್ದಿಶ ಮನಸೋಭೀಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ ನನ್ನ ಹೊರಗೆ ಪಂಚಲೋಕ ತುಳಸಿಗಳನ್ನ तुलसीत्वां नमामि तुलसी देव्यै नमः ध्यायामि ध्यानं समर्पयामि आवाहयामि आवाहनं समर्पयामि आसनं समर्पयामि स्वागतं समर्पयामि पाद्यं समर्पयामि स्मध्यं समर्पयामि स्थानं श्रीर्मा कमलाय नमः रमाय नमः पीताम्बरधारिण्ये नमः दिव्यगन्धानलेपनाय नमः स्वरूपाय नमः रत्नदीप्ताय नमः वाञ्छार्थप्रदाय नमः कंभुग्रीवाय नमः शिवदाय नमः दैत्यदर्पापहारिणे नमः सुरासुरसुपूजिताय नमः श्री महालक्ष्मी नमः लक्ष्मी पूजां समर्पयामि प्रसीद तुलसी देवी प्रसीद हरिवे क्षीरोदमतलं भूते तुलसीत्वां नमामि तुलसी देव्यै नमः ध्यायामि ध्यानं समर्पयामि आवाहयामि कार्तिक उदितवरे ओम कार्तिक दामोदराय प्रसीद हरिवे क्षीरोदमतलं भूते तुलसीत्वां नमामि नारंगवर नैवेद्यं निवेदयामि कमकदाम्बरं गङ्गडिवा प्रसीद तुलसी देवी प्रसीद ओम प्रसीद मुड़े मुड़े था सर कार्तिक दामोदराय ओम परगज देवता पूर्ण प्रसाद सिद्धिरुद्धीश
ಮಹಾಲಕ್ಷ್ಮೀ ಪೂರ್ಣಪ್ರಸಾದ ಸಿದ್ಧಿರ್ದಿಶ ಈ ಮಣ್ಣಿಗೆ ಇಲ್ಲದು ಕುಟುಂಬ ವರ್ಗದ ಜೋಕ್ಲಿಗೆ ರಕ್ಷಾ ಕವಚ ಕೊಂಡು ಬಂತು ಮಾರೇಮ್ಮ ದೇವತಾ ಪರಸರ ಮಂಜುನಾಥ ಸ್ವಾಮಿ ಸೋಮನಾಥ ಸ್ವಾಮಿ ಅನುಗ್ರಹ ಕೊಡು ಹಿರಣ್ಯ ರೂಪ ಹಿರಣ್ಯ ಸಂದರ್ಭಾಮಿ ವಾಸಿ ನೋಡ ಹಿರಣ್ಯಾತ್ಪರ್ಯೋ ನಿಷದ್ಯ ಹಿರಣ್ಯ ದಾದತ್ತನಸ್ಮಿ ಹೊರಗಡೆ ಆವಾಹನಂ ಸಮರ್ಪಾಮಿ ಆಸನಂ ಸಮರ್ಪಾಮಿ ಸ್ವಾಗತಂ ಸಮರ್ಪಾಮಿ ಪಾದ್ಯಂ ಸಮರ್ಪಾಮಿ ಗೃಹ್ಯಂ ಸಮರ್ಪಾಮಿ ಸ್ನಾನಂ ಸಮರ್ಪಾಮಿ ಸ್ಥಳಂ ಸಮರ್ಪಾಮಿ ಪವಿತ್ರಂ ಸಮರ್ಪಾಮಿ ಗಂಧಂ ಸಮರ್ಪಾಮಿ ಸ್ನಾನ ಸಮರ್ಪಾಮಿ ಪುಷ್ಪಾನ್ ಸುಗತಕಾರಿ ಮುಯ್ತೇಲಿ ಇತ್ತು ಅವಾಗ ಓದಬೇಕು ಅವಾಗ ಆಶಾ ಟೀಚರ್ ಕ್ಯಾಪ್ ಮಾಡ್ಬೋದು ಅಂತೇಳಿ ವಿಶೇಷವಾದ ಆ ದೇಶ ಕಾಲ ಪಾತ್ರ ವ್ಯತ್ಯಾಸ ಅಂತಾಗ ನಮ್ಮ ಭಗವಂತನ ಮಯ ವಿಶ್ವಕರ್ಮ ಬಂದ ಆಚಾರ್ಯ ಮೇಸ್ತ್ರಿ ಬಂದು ಓದಬೇಕಂತ ಸಾಧ್ಯತೆ ಅಂತ ನಟೇಶ ಮಾತು ಗೊತ್ತು ಕಳ್ಳಕ್ಕೂ ಗೋಡೆ ಮಾತು ಕಟ್ಟಬೇಕು ಅಂದ ಹೊರಗಡೆ ಮನುಷ್ಯನೇ ಬೇಡ ಅಂದ ನಿಮಿಷ ಕೈಕಾಲು ಅಂತ ಬೇರೆ ಬಿಡ್ತಾರೆ ಅಂದಾಗ ನಮಗೆ 3 ವರ್ಷ ಬದುಕೊಳ್ಳಂತ ಆಸೆ ಇತ್ತು 3 ವರ್ಷ ಬೇರೆ ಅಂತ ಆಸೆ ಇತ್ತು ವಿಶೇಷವಾದ ಈ ಬೇರೆ ಮಕ್ಕಳಿಗೆ ಈ ಬೇರೆಗೆ ಸಂಬಳ ಏನು ಕೊಡ್ತಿರ್ತಾರೆ ಒಂದು ಇನ್ನೊಮ್ಮೆ ಒಂದು ಬಹುಮಾನ ಬಂತು ಮಂತ್ರಂತೆ ಸಾರ್ಥಕತೆ ಯಾವಾಗ ಪ್ರಧಾನವಾದ ఆయన ಒಂದು ಅನುಗ್ರಹ ಆಗೋದು ಯಾವಂತ ಮಯಾ ವಿಶ್ವಕರ್ಮನ ಆಚಾರ್ಯ ಮೇಸ್ತಿನ ಆಶೀರ್ವಾದಗಳು ఆయన ಸಂತೋಷದ ಬಿಟ್ಕೊಂಡು ಮಾತ್ರ ಎಕರೆಗೆ ಆ ಕರಗಜ್ಜನ ಸಾನ್ನಿಧ್ಯ ಒಂದಿನ ಪತ್ರಾಂಡಿ ಹೋಗ್ಕೊಂಡ್ರೆ ಸಾಧ್ಯ ಈ ಕೆಲಸ ಸಾಧ್ಯ ಅಂತ ವಿಶೇಷವಾದ ಗಣೇಶ ಒಂದು ಎಲ್ಲೇ ಕಾಣಿಕೆ ಬರುತ್ತೆ ಮನೆಯಲ್ಲೂ ಸಂತೋಷ ಸ್ವೀಕಾರ ಅಂತ ಹೇಳಿ ಈ ಜಾಗರ ಪ್ರಗತಿ ಸ್ಥಿರವಾದ ಅಂತ ಅಥವಾ ವೃತ್ತಿ ಕ್ಷೇತ್ರ ಅಭಿವೃದ್ಧಿ ಪ್ರಾಪ್ತಿ ಆಯ್ತು ಸದಾ ಸುಖ ಶಾಂತಿ ನೆಮ್ಮದಿ ಕೊಟ್ಟು ಇವರ ಬರೀಂತ ಕ್ಷೀರಾನ್ನ ಭೋಜನ ಭಾಗ್ಯ ಕೊರಲಿ ಬಂತು ಒಂದೇ ಮನಸ್ಸು ಯಜಮಾನ ಫಲ ಪತ್ರ ಅಂತ ಹೊರ ಮುಟ್ಟುವಳಿ ಆಯ್ತು ಮನಸ್ಸನ್ನು ಕಲ್ಪಿಸಿ ಬೊಕ್ಕ ಮಲ್ಲ ಕಾಣಿಕೆ ಮಾತ್ರ ಒಕ್ಕಳ್ಬೇಡ ಮನಸ್ಸು ಈ ಟೀಚರ್ ಆಗ್ತದೆ ಮಾಮಯ್ಯ ಆರ್ಯಮ್ಮ ಮಾತಾಡಿ ಮಹಾಲಕ್ಷ್ಮೀ ಮೂಲ ಪ್ರಸಾದ ದಿವಸ ಅಂತ ತೊಟ್ಟು ಮಾಡಿ ಅಂತ ತೊಂಬೆ ಮೇಚರು ಸಮರ್ಪಾಮಾವಾಕ್ಯಮಂ ಸರ್ಪಾಮಸನಂ ಸರ್ಪಾಮಿ ಸ್ವಾಗತಂ ಸರ್ಪಾಮಿ ಪಾದ್ಯಂ ಅಲ್ಪದೇವ ನಿಜ ಪ್ರದಕ್ಷಿಣ ನಿಧಾನ ಗಂಟೆ ಬಿಟ್ಟು ಆಮೇಲೆ ಎಕ್ಸೈಸ್ निवेद्यां सद्योजाथं प्रपद्यामि सद्योजाथाय नमः भवेन्नाथभवत्सवान् भवोद्भवाय नमः श्री वर्गजदेवताभ्यो नमः मूर्ते ददात्र महेरणाय चक्षसे योगश्यवतमो सत्तस्य बाल्यतेन उशतेन मातरस्व अरङ्गवामस्यक्षाय आपो जनेताचनः ತೀರೆ ಕೊಡ್ತೇವೆ ಚರ್ಚೆ ಮಿತ್ರ ಕಂತಿರ್ತೀಕಣ ಅದು ಒಂದು ಟೇಬಲ್ ಕಂತಿಕಣ ಟೇಬಲ್ ಉಂಟಾ ಓಂ ತಚ್ಚೈ ಓಂಗಾಗುಣಿ ಗಾತುಂ ವಿಜ್ಞಾವತೆ ದೈವಿ ಸ್ವಸ್ತಿರ್ಮಾನುಷೀಭ್ಯ ಓಂ ಈಶಾನ ಸರ್ವವಿಜ್ಞಾನ ಈಶ್ವರ ಅರ್ಥ ಪಡ್ತಾ ಗಂಟೆ ಬಿಟ್ಟು
ಮಾತ್ರೆ ಕೊಡು. ಓಂ ಧ್ರುವಂ ತೇ ರಾಜ ವರುಣೋ ಧ್ರುವಂ ದೇವೋ ಬೃಹಸ್ಪತಿ ಧ್ರುವಂತ ಇಂದ್ರಶ್ಚ ಅಗ್ನಿಶ್ಚ ರಾಷ್ಟ್ರಂ ಧಾರಯತಾಂ ಧ್ರುವಂ. दामोदराय वरगज देवताभ्यो नमः. प्रार्थना मात्र करो. सदा सन्मंगल प्राप्तिरुद्देश. गंटे दाल చూడండి 2 minutes wait. ఇంగ్లీష్ ఉడకట. మహాగణాధిపతి స్వామినే ఇంగ్లీష్ ప్రసీద దేవి ప్రసీద దీప 2 minutes wait. దీప దాల్ చూడండి. గంటే వాడు గంటే దీప करो मेद्य सकल श्री महागणपति तव दिव्य शरणारविंदो प्रियंताम आई तोची बालके बिड्डे पूर्ण आशा पड़ कैतद नीर दरबाड़ी ಆ ಭಗವಂತನ ಅನುಗ್ರಹ ತಾರ ಈ ಜಾಗಗಳು ನಮ್ಮ ಮಾತ ಪಡುವ ಪ್ರಗ ಒಂದು ಇಲ್ಲಿ ಮಾತು ಚೇಂಜ್ ಮಾಡ್ತಾ ಒಂದು ನೂತನ ಉದ್ಯೋಗ ಪ್ರಾರಂಭ ಮಾಡ್ಪ ಆ ಒಂದು ಉದ್ದೇಶ ಸ್ಥಾನದ ನಮ್ಮ ವ್ಯತ್ಯಾಸ ಪಡ್ತಾರೆ ಸಿಗಡಲ್ಲಿ ಕಾಲ ಜಾಗ ವ್ಯತ್ಯಾಸ ಸ್ಥಾನ ಬದಲಾವಣೆ ತದನಂತರ ಕರಗಜ್ಜನ ಚಿಗುರು ಎತ್ತರ ಮಾಡ್ಕೊಳ್ಳುವಂಥ ಸಂಕಲ್ಪ ಆ ಮಾತವಂತ ಅಂತ ಆ ಒಂದು ಉದ್ದೇಶಗಳು ಪ್ರಥಮತವಾದ ಇಷ್ಟದೇವರು ಕುಲದೇವರು ಗುರು ಹಿರಿಯರನ್ನ ಸ್ಮರಣವಂತ ಒಂದು ಎಲ್ಲಿ ಮಟ್ಟ ಗಣಮಂತ ಲೆಕ್ಕ ಭಗವಂತ ಮಕ್ಕಳು ಜೋಡಿಬಿಡು ಸರಿ ಇದರ ಸರಿ ವಿಶೇಷವಾದ ಆ ಭಗವಂತನ ಅನುಗ್ರಹ ತಾರ ಈ ಜಾಗಗಳು ಆ ಕೊರಗಜ್ಜನ ಅನುಗ್ರಹ ತಾವರ ಪೋಯಿನಪ್ಪ ಭದ್ರಪ್ಪ ಪೂರ್ತಿ ವರಲೆಪ್ಪನಾಗ ಭದ್ರಾಜ ಹೋಗ್ಕೊಂಡು ಮನಸ್ಸದ ಇಷ್ಟ ಕಾಮ್ಯಾತ ಯಜಮಾನ್ಯ ಮನೋಭೀಷ್ಟ ಮನಸ್ಸದ ಇಷ್ಟ ಆತ ಒರಿ ಒಂಜೊಂದು 80 ಮಾರ್ಕ್ ತಿಕ್ಕೊಂಡು 95 ತಿಕ್ಕೊಳ್ಳೋದು 9 ಬಕ್ಕಂಜು ಅಂದ್ರು ಎಂಕ ಮಾತೇ ಬರ್ತೀರಿ ಅಂತ ವಿಷಯ ಅಂದಟ ಒರಿ ಒಂಜೊಂಜಿ ಉದ್ದೇಶ ಟೀಚರ್ ಎಂಕ ಬಂಗಾರದ ಗೋಡಿ ಓಡುದು ಬೊಂಬೆ ಡಾಕ್ಟರ್ ಅವಳು ಅಂಚೆ ಒರಿಯರಿ ಒಂಜೊಂಜಿ ಉದ್ದೇಶ ఇప్పుడు ಆ ಭಗವಂತನ ಅನುಗ್ರಹ ಯಜಮಾನಸ ಮನೋಭೀಷ್ಟ ಮನಸ್ಸದ ಇಷ್ಟ ಆತ ಭಗವಂತ ಈ ಮಣ್ಣಿಗೆ ಇಲ್ಲದ ಕೊರಗಜ್ಜನ ಆಶೀರ್ವಾದ ಮಾರೇಮನ ಅನುಗ್ರಹ ಅವರ ಸದಾ ಸನ್ಮಂಗಳ ಕೊರತು ಮನಸ್ಸದ ಇಷ್ಟ ಆತನ ಅನುಗ್ರಹ ಕೊಡಲೇ ಬಂದು
ಒಂದೇ ಮನಸ್ಸು ಪ್ರಾರ್ಥನೆ ಮಂತ್ರ ಶ್ರೀಮಚ್ಛಸ್ವಾಶ್ಯಮಾರೋಗ್ಯಂ ವಿದಾತ್ ಛೋ ಭವಾನ್ ಮೈತೆ ಧಾನ್ಯಂ ಧನಂ ಪಶುಂ ಬಹುತ್ರಾಭಂ ಶತ ಸಂವತ್ಸರಂ ದೀರ್ಘಮಾಯಿ ಮಹಾಲಕ್ಷ್ಮಿ ಪೂರ್ಣ ಪ್ರಸಾದ ಸಿದ್ಧ ದೇವರಿದ್ದ ಕೈ ಆರೋಗ್ಯಪೂರ್ಣ ದೀರ್ಘಾಶಾಭ ವೃದ್ಧಿದ ಸದಾ ಮಂಗಲ ಪ್ರಾಪ್ತ ಆಡಿಟೋರಿಯಂ ಎಂಚೂರೊಂದು ಕಲಾ ಆರ್ಟ್ಸ್ ಕನ್ನಡ ಕಲಾ ಆರ್ಟ್ಸ್ ಅದ ಅಂದರೆ ಇಂಗ್ಲೀಷ್ ಬೇಕಾದ್ರೆ ಆಚೆ ಟೀಚರ್ ಕೊಡ್ಬೇಕು ಐಕ್ ಓದರಿ ಇಂಚೂರು ಅಂಚೆ ವಿಶೇಷವಾದ ಆ ಭಗವಂತನ ಅನುಗ್ರಹದವರ ನೂತನ ವೃತ್ತಿ ಕ್ಷೇತ್ರದ ಜನಾಕರ್ಷಣ ಮೂಲಕ ಧನಾಕರ್ಷಣ ಪ್ರಾಪ್ತ ಸಕಲ ಮನೋಭೀಷ್ಟನ ಭಗವಂತ ಈ ಮಣ್ಣಿಗೆ ಇಲ್ಲದ ಕುಟುಂಬವರ್ಗರಿಗೆ ಜೋಕ್ಲೆಗೆ ರಕ್ಷಾ ಕವಚ ಕೊರಿಯರಿಗೆ ಉಳಿಸತವಾದ ಅಪ್ಪೆ ಉರಿಪಾತ್ ಕೊರ್ಲೆ ಪ್ರಾರ್ಥವಂತರು ಮಾರಿಯಮ್ಮ ದೇವತಾ ಪರಿಸರ ಕೊರಗಜ ದೇವತಾ ರಕ್ಷಾ ಕವಚ ಪರಿಸರ ಗ್ರಾಮ ದೇವತಾ ಅನುಗ್ರಹ ಸಿದ್ಧಿ ಶತಾಂಶ ದಕ್ಷಿಣ ಪ್ರತಿಪಾದನೆ ಹಿರಣ್ಯ ಗರ್ಭಗರ್ಭಸ್ಥಮೇ ವಿಶ್ವಾಸು ಅನಂತ ಪುಣ್ಯ ಫಲವತ ಶಾಂತಿಂ ಪ್ರತಿಪಾದತ कर्मसांगता फल सिद्धि शतांश प्रतिपादन आरोग्यपूर्ण दीर्घायुष्यावृद्धि मुझे बस पंडित कर दिले सोमेश्वर बहुत जोड़न क्या मतलब आचिल द्वार ಈಶ್ವರದೇವನ ಮನಸ್ಸಾರದ ಪ್ರಾರ್ಥನೆ ಮಂತೊಂದು ಈ ಮನ್ನಡು ಪುನಂಚಿನ ಮಾತಾ ದೇವರುಗಳ ತರತಗ್ಗದು ನಟರಾಜ್ ಎಮೇರ್ನ ಮಾಲೀಕತ್ವದ ನಕ್ಷಿತಾ ಕಲಾರ್ಸ್ ಇವಂಜಿ ಲೇಸಿಗೆ ಬೈದ ನಿಕ್ಲೆ ಮಾತಾಡಿಲ್ಲ ಸ್ವಾಗತ ಬಂತಂದುಲ್ಲ ನಿಕ್ಲೆ ಮಾತಾ ತೆರಿಲ್ಲ ಕನೆ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ ಜಾತ್ರೆ ನೇಮ ಕೋಲ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಕಾರ್ಯಕ್ರಮ ರಾಪಣಿ ಇವಂಚಿ ಕಾರ್ಯಕ್ರಮ
ಮನ್ಪುನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತಾ ಸಂಘ ಸಂಸ್ಥೆಲಾಡು ಓಲ ಒಂದು ಕಾರ್ಯಕ್ರಮ ಪೊರ್ಲುಡೆ ಮನ್ಪೇರು ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನ ನಮಕ್ ಸುರುಕಾದ ತೋಜದಿಕ್ಕು ಡ್ಯಾನ್ಸ್ ಪೊರ್ಲು ಆವಡಾಂಡ ಡ್ಯಾನ್ಸ್ ಮನ್ಪುನ ಜೋಕ್ಲು ಪೊರ್ಲು ಬೋಡು ಜೋಕ್ಲು ಪೊರ್ಲು ಆವಡಾಂಡ ಅಕ್ಲು ಪಾಡ ಡ್ರೆಸ್ ಪೊರ್ಲು ಬೋಡು ಅವಿನ ಪೋತ ಮೈಂಡ್ ಇದು ಒಂದು ನಮ್ಮ ನಟರಾಜ್ ಇವೊಂಜಿ ನಕ್ಷಿತ ಕಲಾರ್ಸ್ ಪನ್ಪನಂಜಿ ಇವೊಂಜಿ ಸಂಸ್ಥೆನ ಪ್ರಾರಂಭ ಅಂತಿದ್ದೇರು ಪಂಡ ಆರ್ನಿಲ್ಲಡೆ ಮೂಜಿ ಜೋಕುಲ ಜಿಲ್ಲಾ ಮಟ್ಟದ ಡ್ಯಾನ್ಸರ್ನಾಗ್ಲಿ ಅಂಚ ಆರಿಗೊಂತಾಯ್ತು ಅನುಭವ ಮಾತೊಂಡು ಅಂಚ ಈ ಒಂಜಿ ನಕ್ಷಿತ ಕಲಾರ್ಸಿನೊಂಜಿ ಉದಿಪನ ಮನ್ಪುನ ಉದ್ದೇಶಡ್ ಈ ಒಂಜಿ ನಮ್ಮೊಂಜಿ ಕಾರ್ಯಕ್ರಮವನ್ನು ಅಟೆಂಡ್ ಮಾಡ್ತದ ಇಂದತ ಅಧ್ಯಕ್ಷತೆಯನ್ನು ವಹಿಸಿನವರು ನಮ್ಮ ಮೂರು ಆತ್ಮೀಯರು ಹಿರಿಯರಾಯರಂಚಿನ KT ಸುವರ್ಣ ಅಂಚನೆ ಯಾರನೊಟ್ಟಿಗೆ ಜೀವನ್ ಕುಮಾರ್ ಲಕ್ಷ್ಮಣ್ ಪೂಜಾರಿ ರಾಜುಸ್ವಾಮಿ ಚೆಟ್ಟಿಯಾರ್ ಗಣೇಶ್ ಕಾಪಿಯಾಡ್ ಗೋಪಾಲಣ್ಣ ದಯಮಾಲ್ತದ್ದು ಈ ಒಂಚಿ ಮಿತ್ತ ಚಾವಡಿ ಬರೋಡು ಬಂದಾಗಲಿ ವಿನಂತಿ ಮಾತಂದಲ್ಲ ಓಡಾಂಡ ಈಗ ದೇವರ ಅನುಗ್ರಹ ಅತಿ ಅಗತ್ಯ ಅಂಚನೆ ಗಣಪತಿ ದೇವರನ್ನು ಇನ್ನೊಂದು ಈ ಒಂಚಿ ಎಲ್ಲ ಕಾರ್ಯಕ್ರಮ ಪ್ರಾರಂಭ ಅಂತಾರಲ್ಲ ಸುರುಕದ್ದು ಪ್ರಾರ್ಥನೆ ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ಮಧುರು ಗಣಪತಿ ಶರಾವು ಗಣಪತಿ ಕುಂಭಾಶಿ ಗಣಪತಿ ಶರಣು ಅಟೆಂಗಳಿ ಗಣಪತಿ ಇಡವುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರಾವು ಗಣಪತಿ ಕುಂಭಾಶಿ ಗಣಪತಿ ಶರಣು ಅಟೆಂಗಡಿ ಗಣಪತಿ ಇಡವುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ಕಾರ್ಯಕ್ರಮ ದುಮ್ಮಗ್ ಈ ಒಂಚಿ ನಕ್ಷಿತ ಕಲಾರ್ಸ್ ಈ ಉದಿಪನ ಲೇಸದ ಉದಿಪನ ಬಕ ಗುರುಕಾರ್ಮೇನ್ ವಹಿಸಿರೋ ಉಪನಂಚಿನ ಶ್ರೀ KT ಸುವರ್ಣ ಅಧ್ಯಕ್ಷರು ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ತೊಗೊಟ್ಟು ಮೇರೆಗೆ ಈ ಒಂದು ಜಿಲ್ಲೆಸಿಗೆ ಮೋಕೆಡೆ ಎತ್ಕೊಂಡು ಸ್ವಾಗತ ಅಂತಂದಿಲ್ಲ ಮೇರೆಗೆ ನಟರಾಜ್ ಸಾಲ್ಬಕ ಸ್ಮರಣಿಕೆ ಕೊರ್ದು ಈ ಒಂಚಿ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಬಂದಕ್ಕೇನಂದಿಲ್ಲ ಅಂಚೆ ನಟರಾಜ್ ಇರ್ಲವಲೆ ಕೊಲ್ಲೆ ನಾನೊಂಚಿ ಈ ಲೇಸದ ಮುಖ್ಯ ಬಿನ್ನೇರು ಆತ್ಮೀಯರು ಶ್ರೀ ಜೀವನ್ ಕುಮಾರ್ ತೊಕ್ಕೋಟು ಅಧ್ಯಕ್ಷರು ಭಗತ್ ಸಿಂಗ್ ಸೇ ಪ್ರತಿಷ್ಠಾನ ಅಂಚನೆ ಕಾರ್ಯದರ್ಶಿಗಳು BJP ಮಂಗಳೂರು ಮಂಡಲ ಆರಿಗ್ಲ ಯಾಂಪುರ್ತರು ಓಕೆಡೆದುಕೊಂಡು ಅವರಿಗೆ ಸ್ವಾಗತ ಅಂತಂದಿಲ್ಲ ಅವರಿಗೆ ದೀಕ್ಷಿತ್ ನಿಸರ್ಗ ಬತ್ತದ ಸಾಲ್ಬಕ ಸ್ಮರಣಿಕೆ ಕೊಟ್ಟು ಈ ಒಂದು ಲೇಸಿಗೆ ಸ್ವಾಗತ ಮಾಡ್ಬಿಡ್ಕೆ ಏನಂದಿಲ್ಲ ಅಂಚನೆ ನನ್ನೊಂದು ಮುಖ್ಯ ಬಿನ್ನೇರು ಈ ಪರಿಸರದವರೇ ನಿಕ್ಲಿ ಮಾತಾ ಗೊತ್ತಿದ್ದೇನಾರೆ ಆತ್ಮೀಯರು ಶ್ರೀ ಲಕ್ಷ್ಮಣ್ ಪೂಜಾರಿ ಕೋಶಾಧಿಕಾರಿ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ತೊಗೊಟ್ಟು ಮೇರೆಗಳ ಇವಂಜಿ ಎಲ್ಲ ಲೇಸಿಗೆ ಮೋಕೆ ತೆಗೆದುಕೊಂಡು ಸ್ವಾಗತ ಅವರಿಗೆ MR ಪ್ರಶಾಂತ್ ಬತ್ತದ ಸಾಲ್ಬಕ ಸ್ಮರಣಿಕೆ ಕೊಡ್ದು ಸ್ವಾಗತಿಸಿದಂತೆ ಏನಲ್ಲ ಅಂಚನೆ ಶ್ರೀ ರಾಜಸ್ವಾಮಿ ಚೆಟ್ಟಿಯಾರ್ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನ ರಿಜಿಸ್ಟ್ರೇಷನ್ ಕೊಟ್ಟು ಅವರಿಗೆ ಪುರ್ತರು ಮೊಕೆಡೆದಕ್ಕೆ ಸ್ವಾಗತ ಮಂದನಲ್ಲ ಅವರಿಗೆ ಶ್ರೀ ಕಣ್ಣನ್ ಮೇರೆ ಸಾಲ್ಬಕ ಸ್ಮರಣಿಕೆ ಹೊರದು ಈ ಒಂದು ಲೇಸಿಗೆ ಸ್ವಾಗತ ಅನ್ಬಿಡ್ಕೆ ಏನಂದಲ್ಲ ಅಂಚನೆ ಈ ಲೇಸರು ನನ್ನೊಂದು ಮುಖ್ಯ ಬಿನ್ನೇರದ ಉಪಸ್ಥಿತರು ಶ್ರೀ ಗಣೇಶ್ ಕಾಪಿಗಾಡ್ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಕಾಪಿಗಾಡ್ ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಇಂಗ್ಲ ಭಗತ್ ಸಿಂಗ್ ಸೇವೆ ಪ್ರತಿಷ್ಠಾನದ ಅವರಿಗೆ ಮುರುಗೇಶ್ ಮೇರೆ ಸಾಲ್ಬಕ ಸ್ಮರಣಿಕೆ ಹೊರದು ಗೌರವಿಸೋದಕ್ಕೆ ಏನಂದಿಲ್ಲ ಈಶ್ವರ್ ಗಣೇಶ್ ಕಾಪಿಗಾಡಿ ಮೇರೆಗೆ ಸಾಲ್ಬಕ ಸ್ಮರಣಿಕೆ ಹೊರದು ಈ ಒಂಜಿ ಲೇಸಿಗೆ ಸ್ವಾಗತ ಅನ್ಬಿಡ್ಕೆ ಏನಂದಿಲ್ಲ ಅಂಚನೆ ನನ್ನೊಂಜಿ ಮುಖ್ಯ ಬಿನ್ನೇರು ಗೋಪಾಲ್ ವಿ ಅವರಿಗೆಲ್ಲ ಈ ಒಂದು ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಸ್ವಾಗತ ಬಂದಂದಿಲ್ಲ ಅವರಿಗೆ ಸುಧಾಕರ್ ಸಾಲ್ಬಕ ಸ್ಮರಣಿಕೆ ಹೊರದು ಗೌರವಿಸಲು ಬಂದಕ್ಕೆ ಏನಂದಿಲ್ಲ ಅಂಚನೆ ನಕ್ಷಿತ ಕಲಾ ಆಡಿಸಿದ ಮಾಲಕರು ನಟರಾಜುಲ್ಲೇರು ಅವರಿಗೆಲ್ಲ ಈ ಬರ್ತಾರೆ ಸ್ವಾಗತ ಅಂತಂದಲ್ಲ ಕಾರ್ಯಕ್ರಮ ತುಂಬು ಈ ಒಂಜಿ ಯಾ ಬಂಡಿಲಕ್ಕನೆ ನಟರಾಜ್ ಬೊಕ್ಕ ಆಶಾ ದಂಪತಿಲು ದಪ್ಪ ನಾಕ್ಲಿ ಇಲ್ಲಡೆ ಮೂಜಿ ಜೋಕುಲ ಕಲಾವಿದರು ಅಕ್ಲಿ ಗೊತ್ತು ನನ್ನ ಹೆಂಚಿನ ಮಾತ ಕಾಸ್ಟ್ಯೂಮ್ ಬೋರ್ಡ್ ಪೂರ ಅಂದು ಅಂಚನೆ ಆಯ್ತು ಒಂಜಿ ಮೈಂಡ್ ಸೆಟ್ ಮಾಡ್ತದ ಅಕ್ಲಿ ಒಂಜಿ ಈ ಒಂಜಿ
ಅಕ್ಲ ಇಲ್ಲದ ಮಿತ್ತೆ ಒಂಜಿ ಎಲ್ಲ ಈ ಒಂದು ಸ್ಥಾಪನೆ ಮಾಡ್ತಿದ್ದೇವೆ. ಸುರಕಾದ ನಮ್ಮ ಈ ಒಂಜಿ ಲೇಸಿನ ತುಡಾರ್ ಅರ್ಲಾದ ಉದಿಪನ ಮಾಡ್ಬಿಟ್ಟು ಬಂದು ಅಧ್ಯಕ್ಷರ ಬಗ್ಗೆ ಮಾತಾ ಸದಸ್ಯ ಡ್ಯಾನ್ ವಿನಂತಿ ಮಾತಂದಲ್ಲ. ಎಂಕಲ ಉಮಾಮಹೇಶ್ವರಿ ದೇವಸ್ಥಾನದ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಎಂಕಲ ಭಗತ್ ಸಿಂಗ್ ಸೈ ಪ್ರತಿಷ್ಠಾನದ ಪ್ರಧಾನ ಕಾರ್ಯದರ್ಶಿರು ರಾಜಕೀಯ ಧಾರ್ಮಿಕ ಯುವ ಮುಂದಾಳು ಶ್ರೀ ಗಣೇಶ್ ಕಾಪಿಕಾಡ್ ಮೇರು ಈ ನಕ್ಷಿತ ಕಲಾರ್ಸ್ ಈ ಒಂದು ಸಂಸ್ಥೆಗೆ ಶುಭಾಶಯದ ರಡ್ಡು ಪಾತ್ರ ಕೊರೋಡಂದು ಕೇಳೋದಿಲ್ಲ. ಈ ಬಾಗಾಡು ಒಂಜಿ ಎಂಚಿನ ಸಂಸ್ಥೆ ಕಲಾ ಆರ್ಟ್ಸ್ ಯಾಪನ್ನಾಗ ಒಂಜಿ ಶಾಲೆಡ್ ಮಸ್ತ್ ಕಾರ್ಯಕ್ರಮ ಮಾಡೋ ಇಡೀ ಶಾಲೆಡ್ ಮಸ್ತ್ ಇಲ್ಲಿ ಅವಶ್ಯಕತೆ ಉಪ್ಪು ಕಾಸ್ಟ್ಯೂಮ್ಸ್ದ ಎಂಕೆಲ್ಲ ಗೊತ್ತಿಲ್ಲ ಈ ಮುಲ್ಪ ಜನ ಕೂಡ ಕುಡ್ಲಾಡು ಪ್ರೋ ಹಾಕಿದ್ದು ಯಾಕೆ ಬುಕ್ ಮಂತ್ ಬರ್ಪುನ ಅಂಚನ ಒಂಜಿ ಭಾರಿ ಕಷ್ಟದ ಕೆಲಸ ಜೋಕಲಿಗೆ ಕಾಸ್ಟ್ಯೂಮ್ ಕೊಡ್ಜಿ ಬಂದು ಹಾಕಲ್ಲ ಮಂತಿನ ಪ್ರಿಪೇರ್ಗೆ ಪೂರ ಐತ ಪೂರ ಹಾಕಲಿಗೆ ಐಟು ಅಪ್ಸೆಟ್ ಹಾಪುನು. ಈ ಬಾಗಾಡು ಒಂಜಿ ನಟರಾಜರ್ನ ಮಗಲ್ ನಕಲು ಮೂಜಿ ಜನ ಭಾರಿ ಅದ್ಭುತ ಕಲಾವಿದರು ರಾಜ್ಯ ಮಟ್ಟದ ಮಿಂಚಿನ ನಕಲು ಅವೊಂಜಿ ಐನ್ ಪೂರ ಒಂಜಿ ಕೂಡು ಮಂತದು ಇನ್ನೊಂಜಿ ಈ ಒಂಜಿ ಕಲಾ ಆರ್ಟ್ಸ್ ನೆತ್ತ ಒಂಜಿ ಕಾಸ್ಟ್ಯೂಮ್ಸ್ ಅಗತ್ಯತೆ ಮಸ್ತ್ ಜನಕ್ಕುಂಟು ಲ್ಯಾಬಲ್ಲಾಗ ಒಂಜಿ ಕಲಾವಿದೆ ಒಂಜಿ ಆಯ್ನ ಪ್ರತಿಭೆನು ಆಯ್ನ ಎಕ್ಸ್ಪೋಸ್ ಮಾಡ್ಬಿಡೋಣ ಕಾಸ್ಟ್ಯೂಮ್ ವೆರಿ ಇಂಪಾರ್ಟೆಂಟ್ ಕಾಸ್ಟ್ಯೂಮ್ಲ ಬಕ್ಕ ಆಯ್ನ ಕಲಾ ಪ್ರೌಢಿಮೆಗೆ ಖಂಡಿತವಾದ ಭಾರಿ ಪ್ರಾಮುಖ್ಯತೆ ಉಂಟು. ಈ ಬಾಗಡು ಇನ್ನು ಅವನ ಪೂರ ಮನದಟ್ಟು ಮಂತದ್ದು ಇನ್ನು ನಟರಾಜನ ಫ್ಯಾಮಿಲಿ ಅಕ್ಲು ಪೂರ ಇನ್ನೊಂದು ಮನದಟ್ಟು ಮಂತದ್ದು ಈ ಭಾಗದ ಕಲಾವಿದರಿಗೆ ಜೋಕ್ಲೆಗೆ ಅಕ್ಕಲ ಒಂದು ಕಲಾ ಪ್ರೌಢಿಮೆಯನ್ನು ತೋರಿಪೋಡೋಂಡ ಈ ಹೆಂಚಿನ ಒಂದು ಸಂಸ್ಥೆ ಅಗತ್ಯತೆ ಒಂದು ಮನಗಂಡದು ಇನ್ನು ನಕ್ಷಿತ ಕಲಾ ಆರ್ಟ್ಸ್ನ ಮೂಲ ಉದಿಪನ ಮಂದಿರು ಈ ನಕ್ಷಿತ ಕಲಾ ಆರ್ಟ್ಸ್ಡ್ ಕೊನೆಯಂಚಿನ ಆ ಕಾಸ್ಟ್ಯೂಮ್ಸ್ ಜೋಕುಲು ರಾಜ್ಯ ರಾಷ್ಟ್ರ ಮಟ್ಟದ ಮಿಂಚಡು ಈ ಸಂಸ್ಥೆ ಶುಭ ಅವಾರ್ಡು ಒಂದು ಆರೈಕೆ ಮಂತದ್ದು ಈ ಸಂಸ್ಥೆಗೆ ನಲ್ಲಾತ್ಲ ಈ ಒಂದು ಕಲಾವಿದರು ರಾಜ್ಯ ರಾಷ್ಟ್ರ ಮಟ್ಟಕ್ಕೆ ಪೋಡು ಮುಲ್ಪ ಕಾಸ್ಟ್ಯೂಮ್ ಪತ್ತನ ಅಕ್ಕಲ ಕಲಾ ಪ್ರೌಢಿಮೆಗೆ ದೇವರು ಅನುಗ್ರಹ ಮಾಡ್ಬಿಡಿಗೆ ಎಂದು ಈ ಅವಕಾಶಕ್ಕೆ ಒಂದನ್ನು ಮಾತೊಂದಿಲ್ಲ. ಬಿಜೆಪಿ ಮಂಗಳೂರು ಮಂಡಲ ಪ್ರಧಾನ ಕಾರ್ಯದರ್ಶಿ ನೆಂಚಿನ ನಮ್ಮ ಜೀವನ್ ಕುಮಾರ್ ತೊಟ್ಟು ಈ ಒಂಜಿ ನಕ್ಷಿತ ಕಲಾರ್ಸಿಗೆ ಶುಭಾಶಯದ ರಡ್ಡು ಪಾತ್ರ ಬರೋದಕ್ಕೆ ಏನಂದಿಲ್ಲ. ಸುರುಕಾದ ನಮ್ಮ ಮಾಗಣದ ದೇವರ ನೆಂಚಿನ ಶ್ರೀ ಸೋಮನಾಥ ದೇವರನ್ನ ಪ್ರಾರ್ಥನೆ ಮಂತೊಂದು ಅವಲೇಕನೆ ಈ ಒಂದು ಜಾಗಡ್ ನೆಲೆ ನೆಂಚಿನ ವೈದ್ಯನಾಥ ದೇವರನ್ನ ಮನಸ್ಸರ ಪ್ರಾರ್ಥನೆ ಮಂತಂತು ಅವಲೇಕನೆ ನಮ್ಮ ಮಾತ ದೇವರನಕ್ಲ ಒಂದು ಅನುಗ್ರಹ ಬೇಡೊಂದು ಇನ್ನು ವಿಶೇಷವಾದ ಎಂಕ್ಲ ಆತ್ಮೀಯರು ನಟರಾಜ್ ಅರ್ನ ಕುಟುಂಬದಕ್ಲು ಒಟ್ಟು ಸೇರಿದು ಒಂಜಿ ಈ ಒಂಜಿ ನಕ್ಷಿತ ಕಲಾ ಆರ್ಟ್ಸ್ನ ಇನ್ನು ಶುಭಾರಂಭ ಅಂತೀರು ಗಣೇಶ್ ಕಾಪಿಕಾಡ್ ಪಣ್ಲೆಕ್ಕನೆ ಮೂಜಿ ಜೋಕುಲ್ಲ ಒಂಜಿ ಪ್ರತಿಭಾವಂತ ಜೋಕುಲು ನತಾಶಾ ನಕ್ಷತ್ರ ನಕ್ಷಿತ ಪುದರ್ಲ ಒಂಜಿ ದೆತ್ತ ಸ್ಟಾರ್ ನಕ್ಲ ಪುದರಂಡು ಅಂಚಾದ ಆ ರೀತಿಯ ಬೆಳಗು ಅಂಚಿನ ಈ ಪ್ರತಿಭೆಲು ನಟರಾಜಲ ಅರ್ನ ಬಡಿದಿಲ್ಲ ಅಕ್ಕಿಲ್ಲ ಅಂಚೆನೆ ಅಕ್ಕಿಲ್ಲ ಕಲಾವಿದರ ನಕ್ಲೆ ಅಂಚಾದ ಈ ಒಂದು ಕುಟುಂಬ ಒಂಜಿ ಕಲಾ ಸರಸ್ವತಿನ ಒಂಜಿ ಮಟ್ಟೆಳ್ಳು ಬೆಳೆನಂಚಿನ ಕುಟುಂಬ ಇನ್ನು ಈ ಒಂಜಿ ಕಲಾ ಆರ್ಟ್ಸಿನ ಮಕ್ಕಳು ಉದಿಪನ ಮಂತೀರು ಎಂಕ್ಲ ಹಿರಿಯರು ಎಂಕ್ಲೆ ಮಾತೆರ್ಗಳ ಸದಾ ಮಾರ್ಗದರ್ಶನ ಕೊರೊಂದು ಪಣಂಚಿನ ಕೇಟಿ ಸುವರ್ಣನ ಒಂಜಿ ಅಮೃತ ಹಸ್ತಡ್ ಇನಿ ಉದಿಪನ ಆತನು ಖಂಡಿತವಾದ ಆರು ಓಲು ಪೋಯಿನಲ್ಪ ಇಂಚಿನ ಒಂಜಿ ಅಮೃತ ಹಸ್ತಡ ಉದಿಪನ ಮಂತಿನಂಚಿನ ಹೂವು ಕ್ಷೇತ್ರ ಪಡವು ಬೆಳಗೊಂದು ಬೈದನು
ಅರ್ನ ಮಸ್ತ್ ದೂತ ಇತ್ತೆ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ಬಂದು ಪೊಸತ್ ಮುರಣಂಜಿ ಆರ್ಥಿಕ ಸಂಸ್ಥೆಗಳನ್ನ ಸ್ಥಾಪನೆ ಮಂತೀರು ಅವಲ ಬಾರಿ ಮಲ್ಲ ಮಟ್ಟಡು ಇತ್ತೆ ಬರೋದು ನಾನು ದುಂಬು ದಿನಟ್ಟು ಬಾರಿ ಮಲ್ಲ ಮಟ್ಟಡು ಈ ಮೇಟು ಒಂಜಿ ಆರ್ಥಿಕ ವಾಯನಂಚಿನ ಕ್ಷೇತ್ರ ಬೆಳಗುನಂಚಿನ ಕ್ಷೇತ್ರ ಅದು ನಂಚ ಅದು ಅರ್ನ ಒಂಜಿ ಎಡ್ಡೆ ಒಂಜಿ ಮನಸ್ಸಿಡು ಎಡ್ಡೆ ಕೈಗುನಟ್ಟಿನಿ ಈ ಒಂಜಿ ಕಲಾ ಒಂಜಿ ಕೇಂದ್ರ ಉದ್ದಿಪನ ಆತಂಡು ಅದೊಟ್ಟಿಗೆ ಏನಿತ ಎಂಕ್ಲ ಈ ಒಂದು ವೇದಿಕೆಡು ಎಂಕ್ಲ ಆತ್ಮೀಯರ್ಲಾದ ಪುನಂಚಿನ ಲಕ್ಷ್ಮಣ್ ಪೂಜಾರ್ಲು ಉಳ್ಳೇರು ಅವಲಕ್ಕನೆ ಈ ಒಂಜಿ ಸಮಾಜದ ಹಿರಿಯರ್ಲಾದ ಪುನಂಚಿನ ಅವಲಕ್ಕನೆ ಮಾಮ ಮರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾದ ಪುನಂಚಿನ ರಾಜು ಚೆಟ್ಟಿಯಾರ್ ಉಳ್ಳೇರು ಎಂಕ್ಲ ಆತ್ಮೀಯ ಮಿತ್ರರಾದ ಪುನಂಚಿನ ಗಣೇಶ್ ಕಾಫಿಕಾಡು ಅವಲಕ್ಕನೆ ಗೋಪಾಲ್ರು ಅವಲಕ್ಕನೆ ಮೂಲ ಎದುರುಡು ನಮ್ಮ ದುಂಬುದ ಒಂಜಿ ಮಂಗಳೂರು ವಲಯದ ಫೋಟೋಗ್ರಾಫರ್ ಅಸೋಸಿಯೇಷನ್ದ ಅಧ್ಯಕ್ಷರಾದ ಪುನಂಚಿನ ಸುಧಾಕರ್ ಬಜಲ್ ಅವಲಕ್ಕನೆ ಎಂಕ್ಲ ಭಗತ್ ಸಿಂಗ್ದ ಒಂಜಿ ಕ್ರಿಯಾಶೀಲವೇನಂಚಿನ ಒಂಜಿ ವ್ಯಕ್ತಿ ಅವಲಕ್ಕನೆ ಈ ಭಾಗಡ್ ಮಸ್ತ್ ಜನಕ್ಲ ಮಸ್ತ್ ಸಂಘ ಸಂಸ್ಥೆ ಧಾರ್ಮಿಕ ಕ್ಷೇತ್ರ ಪುರ ಕೆಲಸ ಕಾರ್ಯ ಮಂತಂದು ಬರಪುನಂಚಿನ ದೀಕ್ಷಿತ್ ನಿಸರ್ಗಲ ಈ ಒಂಜಿ ಕಾರ್ಯಕ್ರಮ ಬೈದೇರು ಐತೊಟ್ಟಿಗೆ ಬೇತೆ ಈ ಒಂಜಿ ನಟರಾಜಿಗೆ ಆತ್ಮೀಯರಾದ ಪುನಂಚಿನ ನಿಕ್ಲ ಮಾತೆಲ್ಲ ಸೇರಿದಾರು ಈ ಒಂಜಿ ಕಲಾಕೇಂದ್ರ ದಾಯ ಬೋರ್ಡ್ ಪಂಡ ಇನಿ ನಮ್ಮ ಕೇವಲ ಖಾಲಿ ಕಲ್ಪನಾ ಮಾತ್ರ ಇನ್ನಿತ ಈ ಒಂಜಿ ಪ್ರಪಂಚ ಯಾವ ರೀತಿ ಉಂಡು ಪಂಡ ಖಾಲಿ ಕಲ್ತನ ಮಾತ್ರ ಒಂಜಿ ಪಾತ್ರ ರಂಗಡ್ಲ ಪಠ್ಯೇತರ ಚಟುವಟಿಕೆಡ್ಲ ಗುಂಬು ಬರಪುನಂಚಿನಂಜಿ ಪೈಪೋಟಿ ಪುನಂಚಿನಂಜಿ ಕ್ಷೇತ್ರ ಇನ್ನು ತೋಂದುಲ ನಮ್ಮ ಟಿ ವಿ ಬೇತೆ ರೀತಿಯ ಒಂಜಿ ಕಾರ್ಯಕ್ರಮಗಳು ಸಾಂಸ್ಕೃತಿಕವೇನಂಚಿನ ಕಾರ್ಯಕ್ರಮಗಳು ಜೌಕುಲು ಆ ರೀತಿಡ್ ಒಂಜಿ ಭಾರಿ ಪೊರ್ಲುದ ಒಂಜಿ ಅದ್ಭುತವೇನಂಚಿನ ಪ್ರದರ್ಶನ ಕೊರೊಂದು ಪುನಂಚ ತೂವೊಂದುಲ್ಲ ಐಕ್ ಪೂರಕವಾದ ಈ ಕಾಸ್ಟ್ಯೂಮ್ದ ಈ ಒಂಜಿ ಕಾಸ್ಟ್ಯೂಮ್ ಮುಖ್ಯವಾದ ಬೋಡುಪುನು ಇನ್ನೀ ಗಣೇಶ್ ಪಂಡ್ಲಕ್ಕನೆ ನನ್ನ ದುಂಬು ದಿನಟ್ಟು ಜಾತ್ರೆ ಅದು ಹತ್ತಿನಂಡ ಬೇತೆ ರೀತಿಯ ಶಾಲೆದ ವಾರ್ಷಿಕೋತ್ಸವದ ಸಂದರ್ಭ ಎಂಕ್ಲೆಲ್ಲ ಗೊತ್ತು ಎಂಕ್ಲ ಜೋಕ್ಲು ಎಲ್ಲಿ ಒಪ್ಪನಾಗ ಎಂಕ್ಲ ಮಿಲಿಟ್ರಿದ ಡ್ರೆಸ್ ಬೋರ್ಡ್ ಅಂತ ಒಂಜಿ 4 ಕಡೆಗೆ ಪೋಡು ತಿಕ್ಕು ಜಪಗ ಜೋಕ್ಲೆ ಒಂಜಿ ಸುಭಾಷ್ ಚಂದ್ರ ಬೋಸ್ನ ಒಂಜಿ ಛದ್ಮೇಶ ಮನ್ಪೋಡು ಪಣ್ಣಾಗಲ್ಲ ಅತ್ತೆ ಸುಬ್ಬಲಕ್ಷ್ಮಿ ಒಂಜಿ ಮನ್ಪೋಡ ಓಲ್ ಪೋಂಡಲ 5 ದುಂಬು ಪೂರೆಲ್ಲ ಬುಕ್ಕಿಂಗ್ ಮಂತ ಅದು ಪುಣ್ ಇತ್ತೆ ಬೋರ್ಡು ಒಂಜಿ ವಾರ ದುಂಬೆ ಬುಕ್ಕಿಂಗ್ ಮನ್ಪೋಡ ಪುಣ್ ಆನ ಇನಿ ನಟರಾಜ್ ಮೊರಣಿ ಪಂಡೇರು ಆರು ಮಿಲಿಟ್ರಿದ ಒಂಜಿ ಡ್ರೆಸ್ ಒಂಜಿ 25 ಕಂಡು ಅಂಚನೆ ಸುಭಾಷ್ ಚಂದ್ರ ಬೋಸ್ನ ಆ ಎದ್ದು ಬೋಡಪ್ಪನ ಆತ ಕಂಡು ದಯಪಂಡ ಏಡಗ್ಲ ತಿಕ್ಕಂದಾಯರ ಬಲ್ಲಿ ಬಂದ ಆ ರೀತಿ ಈ ಒಂದು ಸಂಸ್ಥೆ ದಿನಟ್ಟು ಬಾರಿ ಪೊರ್ಲು ಮಟ್ಟೆಡು ಬೆಳಗೊಂದು ಬರಡು ನಮ್ಮ ಈ ಊರು ಡುಪ್ಪುನಂಚಿನ ನಮ್ಮ ಮಾತೆರೆಗಳ ಇಂಚಿನ ಒಂದು ಕಲಾಕೇಂದ್ರ ಮುಲ್ಪ ಸ್ಥಾಪನೆ ಆಗ್ತಂದು ಶುಭಾರಂಭ ಆಗ್ತಂದು ಪಂಪಣಿಯನ್ನು ಮಾತೆಲ್ಲ ನಿಕ್ಕಲು ತೆರಿಪೋನಂಚಿನ ಕೆಲಸ ಮಾಡ್ತಾಡು ಎಂಚ ನಟರಾಜ್ ಇನ್ನು ಯಾರನ್ನ ಬೇತ ಕೆಲಸ ಇತ್ತಿಲ್ಲ ಅಕ್ಕಲ್ನ ಒಂಜಿ ಜೋಕುಲ್ನ ಒಂಜಿ ನೆಕ್ ಆ ರೀತಿ ಆಯ್ತ ಪಿರಾವಡು ಪೋಂದುಲ ಪಂಪ ಸುವರ್ಣರು ಅರ್ನ ಜೋಕುಲು ಜೋಕುಲ್ಲ ಮಲ್ಲಾಲು ಬಾರಿ ಕೇವಲ ನೆಟ್ ಡ್ಯಾನ್ಸ್ ಮಾತ್ರ ಅತ್ತು ಅಲ್ಲಿ ಕ್ರೀಡಾ ಕ್ಷೇತ್ರ ಎಲ್ಲ ಬಾರಿ ಹುಷಾರು ಪುನಂಚಿನ ಪುಣ್ಣ ಅಂಚದು ಪುನಗ ಆ ಜೋಕ್ಲೆಗೆ ಸದಾ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸ ಅಕ್ಲು ಇಲ್ಲದಕ್ಕಲು ಅಪ್ಪೆಲ್ಲ ಆಮೇಲೆ ಮಂತದಿಲ್ಲ ಒಂಜಿ ಅಕ್ಲೆಗೆ ಸುರುಕಾದ ಅಭಿನಂದನೆ ಮನ್ಪೋಡ ನಮ್ಮ ದಯಪಂಡ ಜೋಕುಲು ಖಾಲಿ ಕೆಲವರು ಕಲ್ಪುಲೆ ಅಂತ ಪನ್ಪೇರು ಆಂಡ ಬೇತೆ ಆ ಜೋಕುಲ್ನ ಬೇತೆ ಚಟುವಟಿಕೆಲ್ಲ ನಮ್ಮ ತೋಡು ಐತ ಅವೆಲ್ಲ ನಮ್ಮ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸ ಮನ್ಪೋಡು ಐಕ್ ಪೂರಕವಾದ ಮಕ್ಕಳು ಆ ರೀತಿ ಕೆಲಸ ಮಂತದಿಲ್ಲ ಮಾತೆರೆಗಳೊಂದು ಮಾದರಿ ರೀತಿ ಅಕ್ಲು ಜೋಕ್ಲಿನ ಸಾಂಕುನಂಚಿನ ಒಂಜಿ ವ್ಯವಸ್ಥೆ ಉಂಡು ಅಕ್ಲೆ ಮಾತೆರೆಗಳ ಈ ಸಂದರ್ಭ ಹೆಚ್ಚಿಗೆ ಪಾತೆರ ಬಪ್ಪುಜಿ ಶುಭವಾಡು ನನ್ನ ದುಂಬು ದಿನಟ್ಟು ಒಂಜಿ ವರ್ಷಡೆ ಈ ಒಂದು ಸಂಸ್ಥೆ ಬೆಳಗೋದು ಬರಡು ನಮ್ಮ ಎಂಚ ಲಲಿತ ಕಲಾ ಆರ್ಟ್ಸ್ ಉಂಡ ಅಂಚೆನೆ ಈ ನಕ್ಷಿತ ಕಲಾ ಆರ್ಟ್ಸ್ ಅಂಚೆ ಬೆಳಗೋದು ಬರಡು ಪಂಡು ಅಕ್ಲೆ ಶುಭ ಹಾರಿಸೊಂದು ದೇವರನ್ನ ಅನುಗ್ರಹ ಪಡೊಂದು ಪಣೊಂದು ಶುಭ ಹಾರೈಕೆಯನ್ನು ಮಂತದಲ್ಲ ಧನ್ಯವಾದ ದಯಪಂಡ ನಮ್ಮ ಜೀವನನ್ನೇ ದಯಪಂಡ ಅನುಭವದ ಯಾರು ಮಾತ ಶೇಕ್ತರ ಉಪ್ಪುನಾಡು ಜೀವನ ಭಾರಿ ಪೊರ್ಲುಡೆ ಪಂಡೇರು ವಿಷಯ ಮಾತ ಸೊಲ್ಮೇಲ ಜೀವನನ್ನ ಅಂಚೆನೆ ನನ್ನ ದುಂಬಗು ನಮ್ಮ ಮಾದರಿ ಪರಿಚಯತಿ ನಾನು ಲಕ್ಷ್ಮಣನ್ನೇ ಇವೊಂಜಿ ನಕ್ಷಿತ ಕಲಾರ್ಸ್ಗೆ ದಾಲಪಾತಿರ್ಚು ಎಡ್ಡೆ ವಾಟರ್ ದೇತು ಕೊರ್ಪೆ ಬನ್ಲೆ ನಟರಾಜ್ ಬೊಕ್ಕ ದಂಪತಿಲು ಇನಿ ಒಂಜಿ ಸ್ಥಾಪನೆ ಮಂಚಿನ ಈ ನಕ್ಷಿತ ಕಲಾ ಆರ್ಟ್ಸ್ ಇಂದೇನು ನಮ್ಮ ಹಿರಿಯರು KT ಸುವರ್ಣರು ಉದ್ಘಾಟನೆ ಮಂತೇರು ಆರ್ನ ಅಮೃತ ಹಸ್ತ ನಿಜವಾದ ಐಟ ಉದ್ಘಾಟನೆ ಆತಂಡು ಈ ನಟರಾಜ್ನ ಫ್ಯಾಮಿಲಿ ತೂಪಿನ ಲೆಕ್ಕೋಡು ಒಂಜಿ ಶಾರದೆ ಬತ್ತದ ಆರ್ನ ಇಲ್ಲಡ ಕುಲ್ ಲೆಕ್ಕ ಆತಂಡು ಮೂಜಿ ಜೋಕುಲ್ಲ ಬೊಕ್ಕ ಆರು ಫ್ಯಾಮಿಲಿಲ ಆರ್ನ ಫ್ಯಾಮಿಲಿದ ಇಂಚ ಗೊತ್ತು ಬಂಡ ಮೂರನೇ ಒಂಜಿ ಮುಲ್ಪ ಒಂಜಿ ಪ್ರೋಗ್ರಾಮ್ ಆಂಡು ಮೇಯ್ದಿದ ಆಯ್ತು ಒಂಜಿ ನಿಕ್ಕಲು ಒಂಜಿ 2 ಜನ ಒಂಜಿ ಪದ್ಯಗೂ ಡ್ಯಾನ್ಸ್ ಮಂತೇರಿ ನಾನು ಇಲ್ಲಡ ಕುಲ್ತೆ ತೂತ ಇನ್ನು ಭಾರಿ ಶೋಕದ ಡ್ಯಾನ್ಸ್ ಅಂಚಾದ ಆರ್ನ ಉದ್ಯೋಗ ಬೇತೆ ಎತ್ತನಲ್ಲ ಆರು ಒಂಜಿ ಕಲಾ ನೆಕ್ಕೊಂಜಿ ಎಡ್ಡೆ ಒಂಜಿ ಆರು ಆಸಕ್ತಿ ಇಂಟ್ರೆಸ್ಟ್ ಕೊಟ್ಟಿನ ಜನ ಒವೇ ಒಂಜಿ ವರ್ಕ್ ಪಡು ಅವಕ್ಕೆ ಒಂಜಿ ಶ್ರದ್ಧೆ ಆಸಕ್ತಿ ಪೂರ ಇತ್ತಂದಾಂಡ ಅವು ಖಂಡಿತವಾದ ಮಿತ್ತು ಬರ್ಪುಂಡು ಅದಕ್ಕೆ ಒಂಜಿ ಬೇತೆ ಬಾತೆರಜ್ಜಿ ಈ ಒಂಜಿ ಎಲ್ಲಿಯ ಒಂಜಿ ಮುಲ್ಪ ಆರು ಸ್ಥಾಪನೆ ಮಂತೇರು
ನನ್ನ ದುಂಬುಗ ಅರೆಗೆ ನಮ್ಮ ತೊಕ್ಕೊಟ್ಟುಡೆ ಅತ್ತು ನಾನು ಕುಡ್ಲಡೆ ಎಡ್ಡ ಅಂಚಿನ ಒಂಜಿ ಮಳಿಗೆ ಇಂಚಿನೇ ಒಂಜಿ ಸ್ಥಾಪನೆ ಮನ್ಪೇರೆ ಅರೆಗೆ ದೇವರ ಆಶೀರ್ವಾದ ಕೊರಡು ಬಂದು ಈ ಒಂಜಿ ಸಂಸ್ಥೆಗೂ ಶುಭ ಕೊರೊಂದು ನನ್ನ ಪಾತ್ರ ಮುಗಿಪ್ಪೆ. ನನ್ನ ಅಧ್ಯಕ್ಷರು ಪಾತೇರು ನೈರು ದುಂಬು ಒಂಜಿ 2 ಜನಕ್ಕೆ ಮೂಲೊಂಜಿ ಅಭಿನಂದನೆ ಆಯ್ರಂಡು. ಸುರುಕಾದ ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಬಣ್ಣ ಸುರುಕುಲು ನಮ್ಮನ ದೈವ ಬಣ್ಣ ಕೊರಗಜ್ಜೆ ಅಂಚನೆ ನಮ್ಮ ನಟರಾಜನಗ್ಲಂಚನೆ ಇಲ್ಲದೆದುರು ಒಂಜಿ ಅಜ್ಜನ ಕಟ್ಟೆ ಆತಂಡು ಇತ್ತು ಇನ್ನು ಬಯ್ಯಡು ಅಗೆಲ್ಲ ನಡಪೆರಂಡು ಆ ಕಟ್ಟೆದ ಬೇಲೆ ಮಂತಿನ ಉಮೇಶ್ ಅಬ್ಬಂಜರ ಇತ್ತನ ದಯಮಾಲ್ತದಿ ಒಂಜಿ ಮಿತ್ತ ಚಾವಡಿ ಬರೋಡು ಅಂಚನೆ ಈ ಒಂಜಿ ಮಿತ್ತ ಶೀಟುಪುರ ಪಾರ್ದು ಬಾರಿ ಪೊರ್ಲು ದೇವಸ್ಥೆ ಮಂತಿನ ಯತೀಶ್ ತೊಕೊಟ್ಟು ಇತ್ತನ ಅರ್ಲ ಈ ಒಂಜಿ ಮಿತ್ತ ಚಾವಡಿ ಬರೋದಕ್ಕೆ ಏನಂದಿಲ್ಲ ಕಿರಣ್ ಲಂಚನೆ ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಒಂಜಿ ಕಾರ್ಯದರ್ಶಿ ಅದು ಇನ್ನು ಈ ಒಂಜಿ ನೆಕ್ ನಟರಾಜ್ ಅರೇನ ಕಾರ್ಯಕ್ರಮ ನಿರೂಪಣೆ ಮನ್ಪನೆಕ್ಲ ಒಂಜಿ ಅರ್ಥ ಉಂಟು ದಯಪಂಡ ಆಯಲ ಒಂಜಿ ಮಲ್ಲ ಕಲಾವಿದೆ ಇನ್ನು ನಾಟಕ ರಂಗಡ್ಲ ಮಿಂಚೊಂದು ಉಪ್ಪುನಂಚಿನ ಒಂಜಿ ಕಲಾವಿದೆ ಕಿರಣ್ ಕೊಲ್ಯ ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮನ್ಪನಂಚಿನ ಇಂಚಿನ ಕಾರ್ಯಕ್ರಮ ಆಟಿದ ಪೂರ ಕಾರ್ಯಕ್ರಮ ಉಂಡು ಐಕ್ ಸ್ಕ್ರಿಪ್ಟ್ ಬರೆದು ಎಂಕ್ಲೇನು ಪೂರ ಐಕ್ ಎಂಚ ಆಕ್ಟ್ ಮನ್ಪೋಡು ಕಲ್ಪ ಅದು ಕೊರ್ದು ಎಂಕ್ಲೇನು ಪೂರ ಎಂಚ ಆ ಒಂಜಿ ಆ್ಯಕ್ಟಿಂಗ್ ಕಲ್ಪನಂಚಿನ ವ್ಯಕ್ತಿ ಬಂಡವು ಕಿರಣ್ ಕೊಲ್ಯ ಒಂದು ಸಕ್ರಿಯವಾಯಿನಂಚಿನ ಚಟುವಟಿಕೆ ಉಪ್ಪುನಂಚಿನ ಕಿರಣ್ ಕೊಲ್ಯ ಮೇರೆಗಳ ಈ ಸಂದರ್ಭ ಅಭಿನಂದನೆ ಅಂತದಲ್ಲ ಸೊಲ್ಮೆನ ನಿಕ್ಲ ಬೋರ್ ಹಿರಿಯಕ್ಲ ಆಶೀರ್ವಾದದ ಒಂಜಿ ಎಲ್ಲಿಯ ಕಲಾವಿದೆ ಆತೇನೆ ಕಾರ್ಯಕ್ರಮ ಕಡೆತ ಮಟ್ಟ ಬೈದ ಈ ಒಂಜಿ ಲೇಸಿದ ಉದಿಪನ ಬಕ್ಕ ಅಧ್ಯಕ್ಷನ ವಯಸ್ಸಿನಂಚಿನ KT ಸೋಣರು ಗುರುಕಾರ ಮೇದ 2 ಪೊರ್ಲುದ ಮದಿಪನ ಕೊರಡು ಬಂದಟ್ಟು ಏನಂದಿಲ್ಲ ಅಂಚನೆ ವೇದಿಕೆ ಇಟ್ಟಿನ ಆತ್ಮೀಯತನ ಜೀವನ್ ಅಂಚನೆ ಲಕ್ಷ್ಮಣ್ರೆ ಅಂಚನೆ ಗಣೇಶರೇ ಅಂಚನೆ ಇನಿ ಒಂಜಿ ಬಾರಿ ಪೊರ್ಲುಡು ಬಹುಶಃ ಒಂದು ಒಂಜಿ ವ್ಯಾಪಾರ ಅಂಚನೆ ಸೇವೆ ರಡ್ಡೆಣ್ಣ ಒಂದೊಂದು ಇಪ್ಪುಂಡು ದಯಬಂಡ ನಂಗಿನಿ ಒಂಜಿ ವ್ಯಾಪಾರ ಆವೋಡು ಐಟದಲ್ಲ ಇಂದುಲ ಉತ್ಪತ್ತಿಲ ಬರೋಡು ಅಂಚನೆ ಒಂಜಿ ಸೇವೆಲ್ಲ ಆವೋಡು ಅಂಚಿತ್ತಿನ ಕೆಲಸನು ಇನಿ ಎನ್ನ ಆತ್ಮೀಯರಾದ ನಟರಾಜ್ ಬಹುಶಃ ನಟರಾಜ್ ಎಂಕ ಇತ್ತತ್ತು ಯಾನ್ನ ಲಿಕ್ಕರ್ ಫೀಲ್ಡ್ ಪುನಃ ಅರ್ಲ ದುಂಬುರ್ದಿಂಚಿ ಪರಿಚಯದಾರ ಅಂಚಾದ ಬಾರಿ ಆ್ಯಕ್ಟಿವ್ ಆದ ಅಂಚನೆ ಅರ್ನ ಮಿಸ್ಸಸ್ ಅರ್ನ ಜೋಕುಲು ತೂಣಗ ಬಾರಿ ಖುಷಿ ಆಪನ್ ದಯಪಂಡ ಆ ಜೋಕುಲು ಬಾರಿ ಆ್ಯಕ್ಟಿವ್ ಆದುಲ್ಲ ಬಹುಶಃ ಇನಿ ಜಿಲ್ಲಾ ಮಟ್ಟದ ಮತ್ತು ಒಂಜಿ ಪುದರ್ದೆತ್ತನಕ್ಲಿಂದ ಪಂಡ್ಪೇರು ಅಂಚಾದ ನನಾತ್ ಬಹುಶಃ ಆ ಫ್ಯೂಚರ್ಡ್ ಎಡ್ಡೆ ಆ ಜೋಕುಲು ಮಿತ್ತ ಮಟ್ಟಕ್ಕೆ ಬರ್ತದೆ ಇಂಚಿನ ಈ ಒಂಜಿ ನಕ್ಷಿತ ಕಲಾ ಆರ್ಟ್ಸ್ ಪಂಪಣ ಈ ಒಂಜಿ ವ್ಯಾಪಾರ ಆಯ್ತಂಡ ಒಂಜಿ ನೆನ್ನೆ ಸಂಸ್ಥೆನ ನನಾತ್ ಎತ್ತರಬಹುದು ನೆಟ್ಟೆ ನನೊಂಜಿ ಮಾಲಿಗೆ ಎತ್ತದು ಐಟಿಂದು ಅದು ಅಂಚನೆ ಬೇತೆನೇ ಒಂಜಿ ಬಿಲ್ಡಿಂಗ್ ದೆತ್ತೊಂದು ಐಟ್ ಇಡೀ ನಮ್ಮ ತೊಕ್ಕೊಟಾತ್ ಇಡೀ ದಕ್ಷಿಣ ಕನ್ನಡ ಜೀವನ ಪಂಡೇರು ಅಂಚನೆ ಇಡೀ ಒಂಜಿ ಆ ಪುದಾರನ ಕೊಂದಳೆ ನನಾತ್ ದೇವರು ನಿಕ್ಲು ಆ ಸಂಪತ್ತನ್ನು ಕೊರಡು ಮಾರ್ಗದ ಬರಿಟ್ಟು ಒಂಜಿ ಎಡ್ಡೆ ಬೋರ್ಡ್ ಬಾಡ್ದು ಬಹುಶಃ ಜನಕಲೆ ಗೊತ್ತಾಪ್ಲೆ ಕಲ್ಪ ಒಂಜಿ ಬೋರ್ಡ್ ಪಾಡ್ದು ಮಲ್ಪನೆ ಎಡ್ಡೆ ದಯಪಂಡ ಜನಕಲೆ ಈಜಿನ ನಾಡೊಂದು ಅಂಚಿಂಚಿ ಪೋಪೇರು ಐಟು ಒಂಜಿ ಫೋನ್ ನಂಬರ್ ಪಾಡ್ದು ನಕ್ಷಿತ ಕಲಾ ಆರ್ಟ್ಸ್ ಅಂದು ತಿಕ್ಕುನ ಮುಂಚಿನ ಜಾಗಿನ ಮೂಳು ತಿಕ್ಕೊಂಡು ತಿರ್ದಿಂದ ಯಾರ ಮಾರ್ಕ ಕೊರ್ದು ಪಾಂಡ ಜನಕಲಿಗೆ ಸುಲಭ ಆಪುಂಡು ಇರು ಅಂಚಾದ ಇಂಚಿನ ನಮ್ಮ ಮಾತೆರ್ಲ ಈರ್ನ ಕುಟುಂಬದಕ್ಲು ಮಿತ್ರರು ಪೂರ ಬತ್ತದೇರು ಎಡ್ಡೆ ಈ ಒಂಜಿ ಗಲಿಗೆಡು ಶುಭಾರಂಭ ಎನ್ನ ಕೈಟ್ ಮಲ್ತದಾರ ಅಂಚನೆ ಮಾತೆರ್ನ ಒಟ್ಟಿಗೆ ಆ ದೇವರು ಅಂಚನೆ ಸೋಮನ ದೇವರು ವೈದ್ಯನಾಥೆ ಉಲ್ಲಾಳ್ದಿ ಅಂಚನೆ ಕೊರಗಜ್ಜೆ ಯಾಣ್ಣ ಕೊರಗಜ್ಜನ ಒಂಜಿ ನಮ್ಮನಂಚಿನ ಭಕ್ತಿ ಅಂಚಾದ ಈ ಮಾತ ದೇವರನ್ನ ಆಶೀರ್ವಾದ ನಿಖಲು ಇಪ್ಪಾಡು ಈ ಕಲಾ ರಿಂದ ಎಡ್ಡೆ ರೀತಿಡು ಉನ್ನತ ಮಟ್ಟಗೆ ಅವು ರಾಜ್ಯ ಮಟ್ಟಗೆ ಎತ್ತಾಡು ಎಂದು ಪಂಡದು ದೇವರಡ ಪ್ರಾರ್ಥನೆ ಮಂತೊಂದು ನಿಖಿಲೆಗೆ ಮಾತ್ರೆಲ್ಲ ಶುಭವಾಡು ಪಂಡದು ದೇವರಡ ಪ್ರಾರ್ಥನೆ ಮಂತೊಂದು ಎನ್ನ ಪತ್ರ ಚೆಯ್ಯಿ ಮತ್ತೆ ಪ್ರಚಾರ ಪೋಡೆ ಬಲ ನಾನು ಕೋಡೆನೆ ಫೇಸ್ಬುಕ್ ಪಾರ್ದಿತ್ತೆ ಅಂಚನೆ ಮತ್ತೆ ಪ್ರಚಾರ ಕೊರ್ನೇ ಒಂಜಿ ಸಂಸ್ಥೆ ಎಲ್ಲ ಮುಂದುವರಿಸಿನಿ ಮೂಲ ಬೈದಿನಕ್ಲಿ ನಿಕ್ಲ ಊರು ನನ್ನ ಪಲ್ಲಕ್ಕೆ ನನ್ನ ಸೀಸನ್ ಸ್ಟಾರ್ಟ್ ಆಪುಂಡು ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ ಮುಟ್ಟ ಬೇತೆ ಸಂಘ ಸಂಸ್ಥದ ಪ್ರೋಗ್ರಾಮು ಕೋಲ ನೇಮ ಜಾತ್ರೆ ಐಕ್ ಪೂರ ಬಾಪುಡು ಎಂಕಲ ಕೊರಗಜ್ಜ ಸೇವೆ ಸಮೇತ ಬರೋಣಿ ಕಾರ್ಯಕ್ರಮ ಆಗ್ತಾನೆ 2 ಜೋಕ್ಲ ಅಂತ ನನ್ನ ನೆಕ್ಸ್ಟ್ ಇಯರ್ಗೆ ಅಲ್ತ ಕಾಸ್ಟ್ಯೂಮ್ ಬೋಡ್ತಾನೆ ಖಂಡಿತ ನಿಕ್ಲೆ ವಾಟರ್ ಕೊರ್ಪೆ ಬೊಕ ನಮ್ಮ ಗಣೇಶ್ ಕಾಪಿಯಡ ನೇತೃತ್ವದ ಆಟಿಗೆ ಒಂಜಿ ಕೂಟ ನಡ್ಕೊಂಡು ಭಗತ್ ಸಿಂಗ್ದ ಆಯ್ತಲ್ಲ ಒಂದು ಎಲ್ಲೆ ಮಟ್ಟದ ವಾಟರ್ ಹೆಂಗೆ ಇರಿಗೆ ಕೊರ್ಪ ಪನ್ನದು ಪನ್ನೊಂದು ಬತ್ತಿನ ಮಾತಾರಿಲ್ಲ ಸೊಲ್ಮೇನೆ ನಮ್ಮ ನಟರಾಜಾರು ಕೊರಡೊಂದು ಕೇನೊಂದಿಲ್ಲ ಗಣಪತಿ ನೆನೊಂದು ಈ ಸೋಮನಾಥ ನೆನೆಂದು ಬೊಕ್ಕ ಸ್ವಾಮಿ ಕೊರಗಜ್ಜ ನೆನೆಂದು ಮೊದಲಿಗೆ ಯಾನು ಶ್ರೀಯುತ KT ಸೂರ್ಯನಿಗೆ ಯಾನು ಸೊಲ್ಮೇಲ್ನ ಪರೊಂದಿಲ್ಲ ಬೊಕ್ಕ ಅಂಚನೆ ಎನ್ನ ಆತ್ಮೀಯನ ಶ್ರೀಯುತ ಜೀವನ್ ಕುಮಾರ್ಗೆ ಯಾನು ಸೋಲ್ಮೇಲ್ನ ಕೊರೊಂದಿಲ್ಲ
ಅಂಚನೆ ಶ್ರೀಯುತ ಲಕ್ಷ್ಮಣ್ ಪೂಜಾರಿಗೂ ಯಾನು ಸೊಲ್ಮೆನ್ ಕೊರೊಂದುಲ್ಲೆ ಬೊಕ ಶ್ರೀಯುತ ರಾಜಸ್ವಾಮಿ ಚೆಟ್ಟಿಯರಿಗೆ ಯಾನು ಸೊಲ್ಮೆನ್ ಕೊರೊಂದುಲ್ಲೆ ಅಂಚನೆ ಗಣೇಶ್ ಕಾಪಿಕಾಡ್ಗೆ ಯಾನು ಸೊಲ್ಮೆನ್ ಕೊರೊಂದುಲ್ಲೆ ಅಂಚನೆ ಗೋಪಾಲ್ ವಿಗ್ ಯಾನು ಸೊಲ್ಮೆನ್ ಕೊರೊಂದುಲ್ಲೆ ಅಂಚನೆ ಲಕ್ಷ್ಮಣ್ ಪೂಜಾರಿಗೂ ಆರೆಗೂ ಯಾನು ಸೊಲ್ಮೆನ್ ಕೊರೊಂದುಲ್ಲೆ ಸಾರಿ ಅಂಚನೆ ನಮ್ಮ ಈತ ಹೊರತು ನಮಕ್ ಒಂಜಿ ನಿರೂಪಣೆ ಮಂತಿನ ಅತ್ಯುತ್ತಮವಾದ ನಮ್ಮ ಕಿರಣ್ ಕೊಳ್ಳಿ ಆರಿಗೂ ಯಾನು ಸೊಲ್ಮೆನ್ ಕೊರೊಂದುಲ್ಲೆ ಬೊಕ್ಕ ಮೂಲು ನೆರೆದಿದ್ದಿನ ನಮ್ಮ ನೆರೆಕೆರಾವಡು ನಮ್ಮ ಆತ್ಮೀಯರಾವಡು ನಮ್ಮ ಸಂಬಂಧಿಕರ ಪೂರಿಗೆ ಯಾನು ಸೊಲ್ಮೆನ್ ಕೊರೊಂದು ಎನ್ನ ರಡ್ಡ ಈ ಪಾತ್ರೆಯನ್ನು ನಾನು ಮುಗಿಪೋಯೆ ಬೊಕ್ಕ ಮೂಲು ಬತ್ತಿನ ನಮ್ಮ ಹೊಸ ಕೂರಲ್ ಆರು ನಮ್ಮ ಕ್ಯಾಮರಾಮ್ಯಾನ್ಗೆ ಯಾನು ಸೊಲ್ಮೆನ್ ಕೊರದು ಎನ್ನ ಈ ರಡ್ಡು ಪಾತ್ರೆಯನ್ನು ಯಾನು ಮುಗಿಪಾವೆ ಖರ್ಚಿಗೆ ನಿಕ್ಲ ಮಾತಾಡಲ್ಲ ಸಹಕಾರ ನಾನೊಂದ್ಸಲ ಏನಂದ್ರೆ ಪಲ್ಲಕ್ಕನೆ ನಿಕ್ಲ ಊರುಡು ಓನೊಂದು ಕಾರ್ಯಕ್ರಮ ಅಂಡ ಕಾಸ್ಟ್ಯೂಮ್ ಓಡ್ತುಂಡ ನಟರಾಜಾರ್ಯ ಸಂಪರ್ಕ ಅಂಚನೆ ಸುವರ್ಣರ್ ಪನ್ಲಕ್ಕನೆ ಅವರಂಜಿ ಮೇನ್ ರೋಡ್ ಒಂಜಿ ಬೋರ್ಡ್ ಪಾಡ್ದು